ಬರಿಬುಟ್ಟ ಬಡಕಾಯಿ ಗಂಗೊಳ್ಳಿರ್ದು ತೆನಕಾಯಿ ಚಂದ್ರಗಿರಿ ಮುಟ್ಟ ಒಟ್ಟು ಸೇರಂಡ 52 ಗಾವುದ ಸತ್ತಿಗೆ ದಾತ ದಿನ ಹರಿವಣ ದಾತ ಊರುಂಟು ಪಣವು ದಾತ ಪೊರ್ಲು ನಮ್ಮ ತುಳುನಾಡು ಮಲ್ಲಿಗೆ ಮನಸ್ಸಿದ ಪೊರ್ಲಕಂಠದ ನಮ್ಮ ತುಳುವ ಜನಕುಲು ಈ ತುಳುವಪ್ಪೆನ ಮಟ್ಟೆಲ್ಡು ನಮ್ಮ ತುಳುವಪ್ಪೆ ಜೋಕುಲು ಒಂಜಾದು ಸೇರ್ದು ಇನ್ನಿತ ಆಟಿದ ಗೇನ ಆನಿದ ಕಾಲದ ಆಟಿದ ನೆಂಪುಲು ಪನ್ಪಿನ ಕಜ್ಜೋಡು ಸೇರ್ದ. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ, ಕರ್ನಾಟಕ ಸರಕಾರ ಬೊಕ್ಕ ಅಖಿಲ ಭಾರತ ಮುಂಡಾಳ ಯುವ ವೇದಿಕೆ ರಿಜಿಸ್ಟರ್ಡ್, ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪುರಸ್ಕೃತ ಸಂಘಟನೆ ಮಂಗಳೂರು ಅಂಚನೆ ಮಹಿಳಾ ಘಟಕ ಒಟ್ಟು ಸೇರಿಗೆ ನಡಪುಡಂಚಿತ್ತಿನ ಇನ್ನಿತ ಆಟಿದ ಗೇನ ಕಾರ್ಯಕಜ್ಜ ಕೂಟೋಗು ಮೋಕ್ಯದ ಲೆಪ್ಪುಗು ಒಕ್ಕನೊಂದು ಬತ್ತಿನ ಬಿನ್ನೆರೇನು ಮಿತ ಚಾವಡಿಗೆ ಅರ್ತಿ ಬಿರ್ತಿಡು ಎದುಕೊನೊಂದುಲ್ಲೆ. ನಮೋ ಬಬ್ಬು ಸ್ವಾಮಿ, ಓಂ ನಮೋ ಬಬ್ಬು ಸ್ವಾಮಿ, ಓಂ ನಮೋ ಬಬ್ಬು ಸ್ವಾಮಿ. ಅಂಬಿ ನೀರು ಕುರಿ ನೀರು ದೇವರ ನೀರು ಶುದ್ಧಾಚಾರ ಮಲ್ತದು ಧೂಪದಾರತಿ. ಅಂಬಿ ನೀರು ಕುರಿ ನೀರು ದೇವರ ನೀರು ಶುದ್ಧಾಚಾರ ಮಲ್ತದು ಧೂಪದಾರತಿ. ಮಣಿ ಆಡದು ಮನಿತ ಸ್ವರಟು ಬಬ್ಬು ಸ್ವಾಮಿಗ ಬೆಳಗಾವ ಭಕ್ತಿಡು ಧೂಪದಾರತಿ. ಮಣಿ ಆಡದು ಮನಿತ ಸ್ವರಟು ಬಬ್ಬು ಸ್ವಾಮಿಗ ಬೆಳಗಾವ ಭಕ್ತಿಡು ಧೂಪದಾರತಿ. ಆರತಿ ಧೂಪದಾರತಿ ಬಬ್ಬು ಸ್ವಾಮಿಗ ಬೆಳಗವಾರತಿ. ಆರತಿ ಧೂಪದಾರತಿ ಬಬ್ಬು ಸ್ವಾಮಿಗ ಬೆಳಗವಾರತಿ. ಆರತಿ ಧೂಪದಾರತಿ ವೈದ್ಯನಾಥಗ ಬೆಳಗವಾರತಿ. ಆರತಿ ಧೂಪದಾರತಿ ವೈದ್ಯನಾಥಗ ಬೆಳಗವಾರತಿ. ಆಟಿದಗೇನ ಸಭಾಲೆಸ್ತ ತುಡರು ಉದಯಪುನ ಮಲ್ಪುನಂಚಿನ ಸಂಪರ್ಕ ಇಲಾಖೆ ನೆತ್ತ ಸಹಾಯಕ ನಿರ್ದೇಶಕರಾಗಿನ ಶ್ರೀ BA ಕಾದರ್ಶ ಮೇರೇನು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ಅಖಿಲ ಭಾರತ ಮುಂಡಾಲ ಯುವ ವೇದಿಕೆದ ಪರವಾದ ಮೋಕೆಡು ಎದುಕೊನೊಂದುಲ್ಲೆ. ಮೇರೆಗೆ ನಮ್ಮ ಅಖಿಲ ಭಾರತ ಮುಂಡಾಲ ಯುವ ವೇದಿಕೆದ ಮಹಿಳಾ ಸಂಚಾಲಕಿ ಆಯಿನ ಕುಮಾರಿ ಚೈತ್ರ ಮೇರು ನಮ್ಮ ತುಳುನಾಡ ಸಂಸ್ಕೃತಿದ ಪ್ರಕಾರ ಬಚ್ಚಿರ ಬೆಜ್ಜೈ ಕೊರ್ದು ಎದುಕೊನೊಡು ಪಂದಕ್ಕೆ ಏನೊಂದುಲ್ಲೆ. ಇನ್ನಿತ ಸಭಾಲೆಸ್ದ ಗುರ್ಕಾರ್ಮೇರು ವಯಸ್ಸೊಂದಿನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರ್ಕಾರ್ಯರು ಆಯಿನ ಶ್ರೀ ತಾರನಾಥ ಗಟ್ಟಿ ಕಾಪಿಕಾಡ್ ಮೇರೆನು ಅಖಿಲ ಭಾರತ ಮುಂಡಾಲ ಯುವ ವೇದಿಕೆದ ಪರವಾದ ಮೋಕೆಡು ಎದುಕೊನೊಂದುಲ್ಲೆ. ಮೇರೆಗೆ ನಮ್ಮ ಅಖಿಲ ಭಾರತ ಮುಂಡಾಲ ಯುವ ವೇದಿಕೆದ ಮಹಿಳಾ ಸದಸ್ಯ ಆಯಿನ ಕುಮಾರಿ ಶೋಭಾ ಮೇರು ಬಚ್ಚಿರ ಬೆಜ್ಜೈ ಕೊರ್ದು ಎದುಕೊನೊಡು ಪಂದಕ್ಕೆ ಏನೊಂದುಲ್ಲೆ. ಸಭಾಲೇಸುಡು ಆಟಿದ ಬಗ್ಗೆ ತೆರಿಪೈರ ಬೈದಿನ ತುಳು ಸಾಹಿತಿ ಸಂಶೋಧಕರು ಬೊಕ್ಕ ವಿದ್ವಾಂಸರು ಆಯಿನ ಸನ್ಮಾನ್ಯ ಡಾಕ್ಟರ್ ಇಂದಿರಾ ಹೆಗ್ಡೆ ಮೇರೆನು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ಅಖಿಲ ಭಾರತ ಮುಂಡಾಲ ಯುವ ವೇದಿಕೆದ ಪರವಾದ ಮೋಕೆಡು ಎದುಕೊನೊಂದುಲ್ಲೆ. ಮೇರೆಗೆ ನಮ್ಮ ಅಖಿಲ ಭಾರತ ಮುಂಡಾಲ ಯುವ ವೇದಿಕೆದ ಮಹಿಳಾ ಸದಸ್ಯ ಆಯಿನ ಶ್ರೀಮತಿ ಸುಮಾ ಮೇರು ಬಚ್ಚಿರ ಬೆಜ್ಜೈ ಕೊರ್ದು ಎದುಕೊನೊಡು ಪಂದಕ್ಕೆ ಏನೊಂದುಲ್ಲೆ. ಸಭಾಲೇಸಿದ ನನಂಜು ಬಿನ್ನೆರಾಯಿನ ಯುನೈಟೆಡ್ ಇಂಡಿಯಾ ಇನ್ಶೂರೆನ್ಸ್ ಕುಡ್ಲ ನೆತ್ತ ಡೆಪ್ಯೂಟಿ ಮ್ಯಾನೇಜರ್ ಆಯಿನಂಚಿನ ಶ್ರೀಮತಿ ರತ್ನಾವತಿ ಎ ರಂಜನ್ ಮೇರೆನು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ಅಖಿಲ ಭಾರತ ಮುಂಡಾಲ ಯುವ ವೇದಿಕೆದ ಪರವಾದ ಮೋಕೆಡು ಎದುಕೊನೊಂದುಲ್ಲೆ. ಮೇರೆಗೆ ನಮ್ಮ ಅಖಿಲ ಭಾರತ ಮುಂಡಾಲ ಯುವ ವೇದಿಕೆದ ಮಹಿಳಾ ಸದಸ್ಯ ಆಯಿನ ಕುಮಾರಿ ಶ್ರದ್ಧಾ ಮೇರು ಬಚ್ಚಿರ ಬೆಜ್ಜೈ ಕೊರ್ದು ಎದುಕೊನೊಡು ಪಂದಕ್ಕೆ ಏನೊಂದುಲ್ಲೆ.
ಸಭಾಲೇಸಿದ ನನೊಂಜಿ ಬಿನ್ನೆರ ಆಯಿನ ಯುನಿಟಿ ಆಸ್ಪತ್ರೆ ಕುಡ್ಲ ನೆತ್ತ ಶ್ವಾಸಕೋಶ ತಜ್ಞರ ಆಯಿನ ಡಾಕ್ಟರ್ ಅಲ್ಕಾ ಸಿ ಭಟ್ MBBS DNB ಮೇರೆನು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ಅಖಿಲ ಭಾರತ ಮುಂಡಾಲ ಯುವ ವೇದಿಕೆದ ಪರವಾದ ಮೋಕೆಡು ಎದುಕೊನೊಂದುಲ್ಲೆ ಮೇರೆಗೆ ನಮ್ಮ ಅಖಿಲ ಭಾರತ ಮುಂಡಾಲ ಯುವ ವೇದಿಕೆದ ಮಹಿಳಾ ಸದಸ್ಯ ಆಯಿನ ಕುಮಾರಿ ಶ್ರದ್ಧಾ ಮೇರು ಬಚ್ಚಿರ ಬಜ್ಜಾಯಿ ಕೊಡ್ದು ಮೋಕೆಡು ಎದುಕೊನೊಂದುಲ್ಲೆ ಇನ್ನಿತ ಸಭಾಲೇಸಿದ ನನೊಂಜಿ ಬಿನ್ನೆರ ಆಯಿನ NMPA ನೆತ್ತ ಆಡಳಿತ ವಿಭಾಗದ ಸೀನಿಯರ್ ಟ್ರಾನ್ಸ್ಲೇಟರ್ ಆಯ್ನ ಕುಮಾರಿ ಲತಾ SB ಮೇರೇನು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ಅಖಿಲ ಭಾರತ ಮುಂಡಾಲ ಯುವ ವೇದಿಕೆದ ಪರವಾದ ಮೋಕೆಡು ಎದುಕೊನೊಂದುಲ್ಲೆ ಮೇರೆಗು ನಮ್ಮ ಅಖಿಲ ಭಾರತ ಮುಂಡಾಲ ಯುವ ವೇದಿಕೆದ ಮಹಿಳಾ ಸದಸ್ಯ ಆಯ್ನ ಶ್ರೀಮತಿ ಸುಮಾ ಮೇರ್ ಬಚ್ಚಿರ ಬಜ್ಜಾಯಿ ಕೊರ್ದು ಎದುಕೊನೋಡು ಬಂದು ಕೇನೊಂದುಲ್ಲೆ ಸಭಾಲೇಸಿದ ನನೊಂಜಿ ಬಿನ್ನೆರ ಆಯಿನ ಬೆಸೆಂಟ್ ವುಮೆನ್ಸ್ ಕಾಲೇಜ್ ನೆತ್ತ ನಿವೃತ್ತ ಪ್ರಭಾರ ಅಧೀಕ್ಷಕರು ಆಯ್ನಂಚಿನ ಶ್ರೀಮತಿ ಚಂದ್ರಪ್ರಭಾ ಶೇಖರ್ ಮೇರೆನು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ಅಖಿಲ ಭಾರತ ಮುಂಡಾಲ ಯುವ ವೇದಿಕೆದ ಪರವಾದ ಮೋಕೆಡು ಎದುಕೊನೊಂದುಲ್ಲೆ ಮೇರೆಗೆ ನಮ್ಮ ಅಖಿಲ ಭಾರತ ಮುಂಡಾಲ ಯುವ ವೇದಿಕೆದ ಮಹಿಳಾ ಸದಸ್ಯ ಆಯ್ನ ಶ್ರೀಮತಿ ನಯನ ಮೇರ್ ಬಚ್ಚಿರ ಬಜ್ಜಾಯಿ ಕೊಡ್ದು ಎದುಕೊನೋಡು ಬಂದು ಕೇನೊಂದುಲ್ಲೆ ಸಭಾಲೇಸಿದ ನನೊಂಜಿ ಬಿನ್ನೆರ ಆಯಿನ ಶ್ರೀ ಕುದ್ಮಲ್ ರಂಗರಾವ್ ಮೆಮೋರಿಯಲ್ ಎಜುಕೇಷನ್ ಟ್ರಸ್ಟ್ ರಿಜಿಸ್ಟರ್ ಬಾಬುಗುಡ್ಡ ಕುಡ್ಲ ನೆತ್ತ ಟ್ರಸ್ಟಿ ಆಯಿನ ಶ್ರೀಮತಿ ಅನಿತಾ ದಯಾಕರ್ ಮೇರೇನು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ಅಖಿಲ ಭಾರತ ಮುಂಡಾಲ ಯುವ ವೇದಿಕೆದ ಪರವಾದ ಮೋಕೆಡು ಎದುಕೊನೊಂದುಲ್ಲೆ ಮೇರೆಗೆ ನಮ್ಮ ಅಖಿಲ ಭಾರತ ಮುಂಡಾಲ ಯುವ ವೇದಿಕೆದ ಮಹಿಳಾ ಸದಸ್ಯ ಆಯಿನ ಕುಮಾರಿ ಶೋಭಾ ಮೇರು ಬಚ್ಚಿರ ಬಜ್ಜಾಯಿ ಕೊರ್ದು ಎದುಕೊನೋಡು ಬಂದು ಕೇನೊಂದುಲ್ಲೆ ಇನ್ನಿತ ಸಭಾಲೇಸಿದ ನನೊಂಜಿ ಬಿನ್ನೆರ ಆಯಿನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ನೆತ್ತ ಸದಸ್ಯ ಸಂಚಾಲಕರಾಯಿನ ರೋಹಿತ್ ಉಳ್ಳಾಲ್ ಮೇರೆನು ಅಖಿಲ ಭಾರತ ಮುಂಡಾಲ ಯುವ ವೇದಿಕೆದ ಪರವಾದ ಮೋಕೆಡು ಎದುಕೊನೊಂದುಲ್ಲೆ ಮೇರೆಗೆ ನಮ್ಮ ಅಖಿಲ ಭಾರತ ಮುಂಡಾಲ ಯುವ ವೇದಿಕೆದ ಮಹಿಳಾ ಸದಸ್ಯ ಆಯಿನ ಕುಮಾರಿ ಪ್ರೀತಿಕಾ ಮೇರು ಬಚ್ಚಿರ ಬಜ್ಜಾಯಿ ಕೊರ್ದು ಎದುಕೊನೋಡು ಬಂದು ಕೇನೊಂದುಲ್ಲೆ ಸಭಾಲೇಸಿದ ನನೊಂಜಿ ಬಿನ್ನೆರ ಆಯಿನ ಅಖಿಲ ಭಾರತ ಮುಂಡಾಲ ಯುವ ವೇದಿಕೆ ರಿಜಿಸ್ಟರ್ ಕುಡ್ಲ ನೆತ್ತ ಗುರ್ಕಾರ್ಮೇರ್ ಆಯ್ನಂಚಿನ ರವಿ ಕುದ್ಮುಲ್ ಗಾರ್ಡನ್ ಮೇರೆನು ಮಾತೀರ್ನ ಪರವಾದ ಎದುಕೊನೊಂದುಲ್ಲೆ ಮೇರೆಗೆ ನಮ್ಮ ಅಖಿಲ ಭಾರತ ಮುಂಡಾಲ ಯುವ ವೇದಿಕೆದ ಮಹಿಳಾ ಸದಸ್ಯ ಆಯಿನ ಶ್ರೀಮತಿ ನಯನ ಮೇರು ಬಚ್ಚಿರ ಬಜ್ಜಾಯಿ ಕೊಡ್ದು ಎದುಕೊನೋಡು ಬಂದು ಕೇನೊಂದುಲ್ಲೆ ಮುಂಡಾಲ ಯುವ ವೇದಿಕೆದ ಮಹಿಳಾ ಸಂಚಾಲಕಿ ಆಯಿನ ಕುಮಾರಿ ಚೈತ್ರ ಮೇರೆನು ಮಾತೆಯನ್ನ ಪರವಾದ ಮೋಕೆಡು ಎದುಕೊನೊಂದುಲ್ಲೆ ಮೇರೆಗೆ ನಮ್ಮ ಅಖಿಲ ಭಾರತ ಮುಂಡಾಲ ಯುವ ವೇದಿಕೆದ ಮಹಿಳಾ ಸದಸ್ಯ ಆಯಿನ ಪ್ರೀತಿಕಾ ಮೇರು ಬಚ್ಚಿರ ಬಜ್ಜಾಯಿ ಕೊಡ್ದು ಮೋಕೆಡು ಎದುಕೊನೋಡು ಬಂದು ಕೇನೊಂದುಲ್ಲೆ ಬೈದಿನಂಚಿನ ಮಾತಾ ಬಿನ್ನೆರೆಗು ಅಂಚನೆ ಚಿತ್ರಕಲಾ ಸ್ಪರ್ಧೆಡು ಪಾಲ್ಪಡೆಯಿನ ಸ್ಪರ್ಧಾಳುಲಿಗು ಬೊಕ್ಕ ನಮ್ಮ ಮಾಧ್ಯಮ ಮಿತ್ರರಿಗೂ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ಅಖಿಲ ಭಾರತ ಮುಂಡಾಲ ಯುವ ವೇದಿಕೆದ ಪರವಾದ ಮೋಕೆಡು ಎದುಕೊನೊಂದುಲ್ಲೆ ಶುಭಂ ಕುರುತ್ವಂ ಕಲ್ಯಾಣಂ ಆರೋಗ್ಯಂ ಧನ ಸಂಪದಃ ಶುಭಂ ಕುರುತ್ವಂ ಕಲ್ಯಾಣಂ ಆರೋಗ್ಯಂ ಧನ ಸಂಪದಃ ಶತ್ರುಬುದ್ಧಿ ವಿನಾಶಾಯ ದೀಪಜ್ಯೋತಿ ಎಡ್ಡ ಕೆಲಸ ಮಲ್ಪರಜ್ಜಿ ಮದುವೆ ಅಜ್ಜಿ ಭೂತಗುಸನ ಇಜ್ಜಿ ಚಾವಡಿ ಬಾಕಿದ ಗುತ್ತುಜ್ಜಿ ಗುತ್ತುದ ಚಾವಡಿಲೇಗೆ ಭೂತಗು ನೀರು ದಿವರಲ್ಲ ಅಜ್ಜಿ ಗಟ್ಟ ಮಿದ ಅದು ಪೋಪ ಆ ಭೂತೋಲು ಬಂದ್ಬಿಡ ಒಂಜಿ ಪಾತ್ರೆ ಎತ್ತನಪ್ಪ ಯಾನು ಇಲ್ಲಿ ಪುನಃ ಅಂಡ ಮಾತ ಕೊಡ್ಲು ಅವೇ ಒಂಜೆ ಸಂಪ್ರದಾಯದ ಪಂದ್ರಾಪುಜಿ ಕೆಲವು ಕೊಡಿಡು ಆಟಿಡ್ಲ ಮಲ್ಪಿರು ಅಂಡ ಚಾವಡಿ ಭೂತಲಿಗೂ ಒಲ್ಪಲ ಇಜ್ಜಿನ್ಪಿನ ಎನ್ನ ಗಮನಕ್ಕೆ ಬೈದಿನ ವಿಷಯ ದಲ ವ್ಯತ್ಯಾಸ ಇತ್ತು ಅವೇ ನಮ್ಮ ತೆರೆಯೋನೊಲಿ ಅಂಚೆತ್ತಿನ ಆಟಿದ ಅನಿಷ್ಟಳು ಇತ್ತೆ ಒಂಜಿ ಪೇಂಟ್ ಮಲ್ದಿನ ಆ ಕಲೆ ಮಲ್ಪ ಹುಡುಗಡ ಕೇಂಡೆ
ಆಟಿ ಪಂಡಂದು ಬಾರಿ ಬಂಗಾಗೆ ಬಂಜಿಗಿತ್ತಿಜಿಗೆ ಅಂತ ಬರೀತೆ ಎಂದಿಟ್ಟು ಏರ್ ಪಂಡಿ ನಿಕ್ಕು ಕೇಂಡೆ ನಾನು ಇಲ್ಲಡ್ ಕೇಂದ್ರ ಬೈದ ಇಲ್ಲಡ್ ಪಂಡಿರು ಬಂಜಿ ಗುಣರೆಲ್ಲ ಭಾರಿ ಬಂಗತ್ತನಿಗೆ ಆಟಿಡು ಅಂತ ತುಲೆ ಆ ಕಾನ್ಸೆಪ್ಟ್ ಈ ಮಕ್ಕಳು ಇಂಚ ಚಿತ್ರಕಲಾ ಸ್ಪರ್ಧೆ ದೀತಿನಿಟ್ಟಾದ್ರ ಆ ಜೋಕುಲು ಇಲ್ಲಡ ಕೇಂದ್ರ ಬರಡು ಬಂತಿನಿಟ್ಟಾದ್ರ ಆ ಜೋಕುಲ್ನ ಒಂಜಿ ನಾಲೆಜ್ ವಿಸ್ತಾರ ಆಪಿನ ಬಗೆ ಇಂಚನೆ ಅಕಲೆ ಬೊಕ್ಕ ಎಲ್ಲ ನೆನಪುರಿ ಉಂಡತೆ ಅಂಚ ಈತ್ ಕಷ್ಟದ ಆಟಿ ತಿಂಗೋಲು ಎಕಡಾರ್ ಪನ್ಲೆಕ್ಕ ಆಡೊಂದೇ ಪೋಪಿನಿಂದ ಅಪ್ಪಣ ಪೋಪಿನೇ ಜಿ ಬಂಗ ದಿನ ನೂಕರನೇ ಅಪ್ಪುಜಿ ಆತ ಬಂಗದ ಆಟಿ ಆಡೊಂದು ಪೋಪಿನಿ ಬೊಕ್ಕ ಸೋಣ ಮಾತ್ರ ಕುದುರಡ್ ಪೊಯ್ಲೆಕ್ಕ ಬಲ್ಪುಡ್ಗೆ ಪಂಡ ಖುಷಿ ಎದುರು ಬರ್ಪಣತೆ ಬುಲೆ ಉಲೈ ಬರ್ರೆ ಸಮಯ ಅಂಡತ್ತ ಆಟಿಡು ಬೆನ್ನಿ ಇತ್ತಿನಾಯಿಗ್ಲ ಕಷ್ಟ ಬೆನ್ನಿ ದಾಂತಿನಾಯಿಗ್ಲ ಕಷ್ಟ ಬೆನ್ನಿ ಮಲ್ಲ ಬೆನ್ನಿದಾಗ ಕಷ್ಟಪ್ಪ ಅಂದು ಸಾಧಾರಣ ಎಲ್ಲೆಲ್ಲೇ ಬೆನ್ನಿದಾಗಲು ಆಟಿಡು ಪೊಲಿ ಕಾರಿ ಕಂತದು ಅವು ಕೈ ಕೊಯ್ಬೇಕ ಒಂಜು ಮುಡಿ ಕಂತಂದ ಒಂಜರ ಮುಡಿತ ಲೆಕ್ಕ ಪಿರಕೊರಡು ಅಂಚಿನ ಆಟಿದ ಬಂಗ ಬೆನ್ನಿದಾಯಗ್ಲೆತ್ತಂದು ಬೆಂದು ತಿನ್ಪಿನಾಯಗ್ಲೆತ್ತಂದು ಕಂಡೊಡು ಬೆನ್ಪಿನಾಯಗ್ಲೆತ್ತಂದು ಒಂದು ಆಟಿದ ಬಂಗ ಇತ್ತ ಬಹುಶಃ ಎಲ್ಲ ನಾಗರ ಪಂಚಮಿ ಬರಂಡತೆ ನಮ್ಮಡ ಆಟಿಡು ಓವು ಪರ್ಬಲ ಎಡ್ಡೆ ಮೇಲಿಲ್ಲ ಆರ ಇಚ್ಚೆ ಅಂಡ ಸನಾತನ ಧರ್ಮದ ಪ್ರಭಾವಡು ಇತ್ತ ನಾಗರ ಪಂಚಮಿ ಆಟಿಡ ಒಂದುಂಟು ದಾಗ ನಮ್ಮಡ ಆಟಿಡು ದಾಗ ತನುಮೈಪರ ಹೆಜ್ಜುವಂಡ ನಮ್ಮ ತನುಮೈಪನು ಬೇಷ ತಿಂಗೊಳ್ಳು ಆಟಿಡು ಭೂಮಿ ತಂಪಾದುಪ್ಪುಡು ನಗಗ ಬೊಡುತ್ತಿನ ತಂಪು ಆ ಭೂಮಿಡೆ ಉಪ್ಪುಡು ನೀರು ಉಪ್ಪುಡು ಬೊಡುತ್ತಿನ ಆಂಡ ಬೇಷಡು ಉಪ್ಪುಜಿ ಐಕೆ ಪುಂಚೊಲಿಗೆ ತನುಮೈಪುನು ಬೊಕ್ಕ ಅಲ್ಪನಿತ್ತಿನ ಗುವೆಳ್ಳು ಪೋದು ಮಾತೆಲ್ಲ ಒಟ್ಟದು ಉನ್ಪಿನಿ ಇನ್ನಿಕ್ಕಲ ಮಸ್ತ್ ಕೂಡಿಡು ಒಂದು ನಡತೊಂದುಂಡು ಹೆಚ್ಚಾದ ಒರಿದು ವೈದಿನಿ ಮೇರೆರಡ ಕಾಡೆರಡ ಅಂಚಿನ ಕೆಲವು ಸಮುದಾಯದಗಳು ಇನ್ನಿಕ್ಕಲ ಬೇಷಡೇ ತನುಮೈಪೇರು ನಾಗರ ಪಂಚಮಿಗೆ ಮಲ್ಪರೆ ಜಗೊತ್ತುಜಿ ಹೆಚ್ಚಿನ ಅಂಶ ನಾಗರ ಪಂಚಮಿ ಹಾಕಲು ಮಲ್ಪುಜಿರು ಆ ಬೇಷಡೇ ತನುಮೈಪೇರು ಇತ್ತ ಈ ಅಂತೆ ಇಂಗ್ಲೀಷು ಸೊಫಿಸ್ಟಿಕೇಟೆಡ್ ಪನ್ಪಿರತ್ತೆ ಬೊಂಬೆಡ್ ಮಾತ ಬಸ್ಸು ಯಾನು ಕ್ಷೇತ್ರ ಕಾರ್ಯ ಅಧ್ಯಯನ ಮಲ್ಪನಗಡತ್ತೆ ಬ್ಯಾಂಗ್ಳೂರು ಬರಂದುಪ್ಪನಾಗ ಪೂರ ಬಸ್ಸುಡು ನಾಗರ ಪಂಚಮಿ ಬರ್ಪಿನಾಗಲೇ ಉಪ್ಪು ಫಸ್ಟ್ ಶುರುವೆನ್ನ ಗಮನಕ್ಕೆ ಬೈದು ನಾವು ನಾಗರ ಪಂಚಮಿ ಇಂಚೆ ಬರ್ಪುಣ ಈತ ಗೌಜುಂಡ ಪಣದು ಅಂಚ ನಾಗರ ಪಂಚಮಿ ಅಪ್ಪಗನೆ ಬರೋಂದಿತ್ತೇರು ಅಂಚ ಅಲ್ತ ಬಕ್ಕ ಇತ್ತೆ ಪೂರ ಮಾತ ಕೊಡಿಲ್ಲ ನಾಗರ ಪಂಚಮಿ ಗದ್ದಲನೇ ಗದ್ದಲ ಇಂಚ ನಮ್ಮ ತಂಪು ನೆಲಕ್ಕೆ ಕೂಡ ತನಿಮೈಪುನ ಒಂಜಿ ಕೆಲಸ ನಾಗರ ಪಂಚಮಿ ಅಂಡ ಬೇಸಗೆ ಪಂಡ ಬೇಷದ ದುಂಬುಗು ನುಂಗುದಿನ ಮಣ್ಣಿಗೆ ತನುವೈಪುನ ಕೆಲಸ ತುಳುವೆರ್ನ ಪಿರಾಕದ ಪದ್ಧತಿ ಇತ್ತೆಲ್ಲ ಕೆಲವೊಂಜಿ ಕೋಡಿ ಒರಿದು ಒಯ್ದರು ಕೋಡೆ ಒಂಜಿ ಪೇಪರ್ದಾರ ಬೈದ್ಯರು ಇಲ್ಲಿಗೆ ಫೋನ್ ಮಲ್ತು ಕೇಳಿರು ಇರು ದುಂಬುದಾರತ್ತೆ ಇರಿಗೆ ದುಂಬುದ ಬನ ಎಂಚೆ ಎತ್ತಂಡು ಗೊತ್ತುಪ್ಪು ಪಂದು ಅಂದು ಗೊತ್ತುಂಡು ಮಂಡೆ ದುಂಬುದ ಬನ ಎಂಚೆತ್ತು ಮಂಡ ಕಾಡು ಲೆಕ್ಕ ಎತ್ತಂಡು ಮಲ ಮರ ಎತ್ತಂಡು ಮರಕ್ಕೆ ಒಪ್ಪಿನ ತಿಪ್ಪುಲೊಟ್ಟೆದ ಬೇರು ಅವು ಬೇರು ಪೋದು ತೋರತನು ಆಯ್ತು ಎಂಕಲು ಉಜ್ಜಾಲು ಗೊಬ್ಬೊಂದಿತ್ತ ಉಲಾಯಿ ಮರ ತಾಡಿಟ್ಟು ದಾಲ ಬುಲಿ ಉಜ್ಜುತ್ತಲೇ ಉಲಾಯಿ ಪುಂಚ ಐಟ ಇತ್ತರದ ಪುಂಚ ಐತ ಪಾಡಗಿತ್ತು ಎಂಕ್ಲು ಪುಂಚೊಂದು ಕ್ಯಾರ್ ಮಲ್ತಂದು ಉಚ್ಚ ನಾಗನ ಕ್ಯಾರ್ ಮಲ್ತಂದು ಇತ್ತು ಚ ಇಲ್ಲ ಬತ್ತನ ನಾಗನ ಎಂಕ್ಲು ಕ್ಯಾರ್ ಮಲ್ತಂದು ಇತ್ತು ಚ ಅಂಚಿನ ಬನ ಕುಲಿತ್ತಂದು ಅವೇ ಬನ ಕಡ್ಪರೆ ಪತ್ತಿನಿ ಬೊಕ್ಕ ಅಡಿಟಿ ಪೋತಿ ಬೇರಾಡು ಕೊಡಿಗೆ ಪೋತಿ ಕೊಡಿಯಾಡು ಮಿತ್ತು ಪೋತಿ ಕೊಡಿಯಾಡು ಕಡ್ಪರೆ ಬಲ್ಲಿ ಪನ್ಪಿನ ನಮ್ಮ ತುಳು ಧರ್ಮದ ತುಳು ಸಂಪ್ರದಾಯದ ನಿಷೇಧ ಉಂಡು ಅವು ಕಡುಪುಂಡ ಇರಿತ ದಿನ ಆಟಿದ ಅಮಸದಾನಿ ಮಾತ್ರ ಕತ್ತಿ ಪತು ಕಡುಪೋಲಿ ಬಾಕಿ ದಿನ ಬನತ ಊಗೆಲ್ಲಾಡು ಕಡಪರಜಿ ಆ ಅಂಡ ಬನತ ನಂಗೆ ಬುಲ್ಡೋಸರೇ ಪಾಡಿರು ಅವಲ ಈ ಬೊಂಬೈದ ಏನೊಂದು ಒಕ್ಕೆಲಗನ ಕ್ರಮ ಹೆಚ್ಚು ತೂತಿನಿಟ್ಟಾದ್ರೆ ಒಕ್ಕೆಲಗನ ವಿಷಯ ಪನ್ಪೇನು ಬಾಕಿದಾಗಲ್ಲ ಪಾತ್ರೆಲ್ಲ ಪುಡಿಬಿಟ್ಟು ಆ ಬುಲ್ಡೋಸರೇ ಬಿಡ್ತಾರೆ ಎನ್ನ ಇಲ್ಲಡ್ ಸನ ಹಿಂಗೆ ಕುಂತಾರೆ ಸಾಧ್ಯತೆ ಆ ನಮ್ಮನೆ ಬುಲ್ಡೋಸರ ಕೂತಲು ಅಲ್ತ ಬಕ್ಕ ಬೊಂಬಾಯ್ಡು ಬರ್ಪಿನಾಗಲೇಗ ಅನುಕೂಲಗ ಹತ್ರ ತೀರ್ತು ಶೀಟ್ ಪಾಡಿರು ತೀರ್ತು ಕಾಂಕ್ರೀಟ್ ಪಾಡಿರು ಮಿತ್ತು ಶೀಟ್ ಪಾಡಿರು ನಾಗನ ಎಲ್ಲಿಗೆ ಮಲ್ತು ಕಟ್ಟಿಡ್ದೀರು ಇತ್ತೆ ಆಟಿಡು ನಾಗರ ಪಂಚಮಿ ಆದ್ನೊಪ್ಪನಾಗ ಐಕೆ ಬರ್ಪಿನ ಜನ ಹೆಚ್ಚಂಡು ಆಟಿಡು ನಾಗರ ಪಂಚಮಿಗೆ ಒನಸಲ ಮಲ್ಪೇರು ಪಬ್ಲಿಕ್ ಸಾರ್ವಜನಿಕ ಸಹಭೋಜನ ಕುಟುಂಬ ಮಲ್ಲೆತ್ತಂದ ಸಾರ್ವಜನಿಕ ಸಹಭೋಜನ ಎನ್ನ ಇಲ್ಲ ನಡತೊಂದುಂಡು ಅಂಡ ಇರಿತ ದಿನೊಟ್ಟು ಮಾತ್ರ ಎನ್ನ ಬನಕಿತ್ತ ರಸ್ತೆ ಎಲ್ಲ ಮಲ್ದೇರು ಅಂಡ ರಸ್ತೆ ಇತ್ತು ಜಿಡ ಬೆನ್ನಿ
ಮೂಲೆ ಸೇರಿ ಬಕ್ಕ ನಡೆಪರೆ ತಾದಿದಂತೆಲ್ಲ ಹಾಕತ್ತು ಇತ್ತೆ ಅವಲ ಒಂಜಿ ಸಮಸ್ಯೆ ಆತನು ಹಳ್ಳಿಲಡಿ ಅನ್ನ ಇತ್ತೆಲ್ಲ ಹಳ್ಳಿಲೆಡು ಉಪ್ಪುನೆ ಹಳ್ಳಿಡು ಉಪ್ಪುನೆ ಇಟ್ಟಾತ್ರ ಪೋದ್ವಾರಂದುಲ್ಲೆ ಹಳ್ಳಿಗೆ ಇಟ್ಟತ್ರ ಏನು ಒಂದೇನು ಪನ್ಪೇನು ಬನಟು ಇತ್ತಿನ ಒಂಜಿ ಇತ್ತೆ ಬನತ ವಿಷಯ ಪಂಡೆಡೆ ಪೂರ ಬಾಕ ಆಟಿದ ಬಾಕಿ ಒರಿದು ಹೋಗ್ಬಿಡೋದನ್ನ ಯಾಕೆ ಬನೋನು ಅಡಿಗೆ ಬುಡ್ಪೇನು ಇನಿ ಮಾತೆಲ್ಲ ಪಾಲದ ಕೆತ್ತದ ಕಷಾಯ ಪರ್ದು ಬೈದರತ್ತೆ ಹೆಚ್ಚಿನಗಳು ಪಡ್ದು ಬೈದಿರುಣ್ಣ ಯಾನ್ಲ ಪರಿಯ ಏರ ಕಂತು ಕೊರ್ನೇನು ಯಾನ್ನ ಪರಿಯ ದೇಪಣ್ಣ ಆ ಪಾಲದ ಕೆತ್ತೆ ಕಂತು ಮಲ್ಪುನಾಥ ಏನಡಲ ಒಂಜಿ ತಾಕದಿತ್ತಜಿ ಆ ಬಾಕಲು ಕಂತದು ಏನು ಕಂತು ಕೊರ್ಪೆ ಅಂತೀರ ಅಂಚ ಕಂತು ಕುರಿಯರು ಪರಿಯ ಆಟಿದ ಪಾಲದ ಕೆತ್ತೆ ಸರ್ವ ರೋಗ ನಿವಾರಕ ಹಿಡಿದು ವಿಶೇಷವಾದ ನಂಜು ನಿವಾರಕ ಮೇಯ್ತ ನಂಜಿಲ ಮನುಷ್ಯನ ಮನಸ್ಸದ ನಂಜಿಲ ಪೋಪುಣೊಂದು ಎನ್ನುವೆ ನಂಜು ಪಿದಾಯ ಬಂಡ ರಗಳ ಜೊತೆ ಆಕೆ ಅನ್ನ ಪೊಣ್ಣು ಪರ ಕೆಂಜಿ ಪರ ನಿನ್ನ ಮೇಯ್ತ ನಂಜಿಲ ಪೋಪುಣು ಮನಸ್ಸ ನಂಜಿಲ ಪೋಪುಣು ಬಂಡೆ ಅಂಚ ನಂಜು ನಿವಾರಕ ವಿಶೇಷವಾದುಂಡು ಆಟಿಡು ಭೂಮಿಗೆ ಬಿತ್ತರಲ ಬಲ್ಲಿ ಪನ್ಪೇರು ಒಂದು ಏತು ಸತ್ಯ ಅಂದ ನಮ್ಮ ಜ್ಯೋತಿ ಚಳ್ಯಾರು ಗೊತ್ತಪ್ಪು ಅವರಿಗೆ ಏನಾದ್ರು ಬೆನ್ನಿದ ವಿಷಯ ಗೊತ್ತುಂಡು ಭೂಮಿಗೆ ಮಾತ್ರ ಹತ್ತು ಗರ್ಭಗುಲ ಬಿತ್ತಾರೆ ಬಲ್ಲಿ ಆಟಿಡು ಭೂಮಿಗಳ ಬಿತ್ತಾರೆ ಐಟ್ ಹತ್ರ ಆಟಿ ಕುಲ್ಲರೆ ಇಲ್ಲದ ಮರ್ಮಲೇನು ಕಣ್ಣಲ್ನ ಕಡಕು ಆತು ಆಟಿ ಅನಿಷ್ಟದ ತಿಂಗಳು ಪನ್ಪೇರು ಮುಲ್ ಬಂಜಿ ಪಾಟ ದೊಡ್ಡ ಬಂಗಾಪುಣದು ಕಣಲ್ನ ಕಡಪು ಅಪ್ಪೆಲ್ಲ ಕಡಪುಣು ಪೊಣ್ಣುಲು ಮತ್ತೊಂಡು ಉಪಕ ನಮ್ಮ ತಮಾಷೆ ಮಲ್ಪನ ಪಾತ್ರೆ ಬಟ್ ಸಂಪ್ರದಾಯವಾಗದ ನೆಲದ ಮಣ್ಣದ ಗುಣೋಟು ಪನ್ಪಿನಂಡ ಒಂದು ವಿಷಯ ಒಂದು ಬೊಕ್ಕ ಆಟಿ ತಿಂಗಳು ಬೈತರಿತ ಪುಂಡಿ ತಿಂತಿ ಕಾಲ ಏತು ಜನ ಗೊತ್ತುಜಿ ಗುಡ್ಡೆದ ಕೇನದ ಕಂಡೆ ಗರ್ತಕ್ಕಂಥದ್ದು ಐಕ್ ಬೈತರಿಟಪ್ಪ ಅವನ ಕಡೆದು ಪುಂಡಿ ಮಲ್ತಂದಿತ್ತರು ಈತ ಜನ ಕುಡ್ಲಾಡು ಮಾತ ಕೊಡ್ಲು ಪೇಪರ್ ತುಂಡ ಆಟಿಡೊಂಜಿ ಕೂಟ ಆಟಿ ತಿನ್ನಿ ಸಾಟಿ ಒಂದು ಕೇಂಡೆ ಬೈತರದ ಪುಂಡಿಂಡ ಎಲ್ಲ ಬರ್ಪೇಂಡೆ ಕೇನದ ಕಂಡೆ ಪಾಡ್ದು ಬೈತರದ ಪುಂಡಿ ಬೈತರದ ಬಚ್ಚಿ ಎಡ್ಡರಿಲೇ ಪಾಡ್ಲೆ ಬತ್ ಕೇನದ ಕಾಡಿಡ್ತಿನ ಕೇನದ ಕಂಡೆ ಪಾಡ್ದ ಮಲ್ಪಲೆ ಯಾಂ ಬರ್ಪೇನು ಅಗಲಿ ಗೊತ್ತೇಜಿ ಕಾಡಿಡೊಂಜಿ ಕೇನದ ಕಂಡೆ ಉಂಡು ಅಂದಲ್ಲ ಗೊತ್ತು ಚಕಲಿ ಅಕುಲ ಶೋಕದ ಆಟಿದ ವಿಷಯ ಲಾಯ್ಕ್ ಪಾತಿರ್ವೇರು ಲಾಯ್ಕ್ ಪಂಡ ರಂಗಾದ ತುಳು ಪನ್ಪ ಭಾರಿ ರಂಗಾದ ಪಾತಿರ್ವೇರು ಇಂಚಿನ ಆಟಿದ ವಿಷಯ ಬುಕ್ಕ ಆಟಿಡು ಪೂರ ನಂಗೆ ಮಸ್ತ್ ಬರ್ಸತಿ ಭೂಮಿ ಪೂರ ಫಲವಂತಿಗೆ ನಾ ಭೂಮಿ ಗರ್ಭ ಪನ್ಪತ್ತ ಮೈಸೂರು ಜಿಂಜಿದಿನ ಭೂಮಿ ಅಪ್ಪೆ ನಮ್ಮ ಆಟಿಡು ಆಲ ಮೇಯ್ಟು ಕೊಡ್ತಿನ ತೀವು ತೊಜಂಕ್ ಮಾತಲ ರೋಗ ಪರಿಹಾರಕಲ ಅಂದು ಆರೋಗ್ಯ ದೃಷ್ಟಿ ಅಡ್ಡೆಲ್ಲ ಅಂದು ಆಟಿದ ರೇಟು ಆಟಿದ ತಿಂಗಳು ತೇವು ತಿನ್ಪತ್ತೆ ತೇವು ಗೊತ್ತುಪ್ಪು ಮಾತ ಜೋಕ್ಲುಪುರ ಇಲ್ಲಡ್ ಕೇಂದ್ರ ವೈದ್ಯರಿಗೆ ಆಗಲಿ ಗೊತ್ತುಪ್ಪು ತೇವು ತಿಂದ ಬಂಜಿದ ಕರ್ಲದು ಸುತ್ತು ದಿನ ಕುಜಲ್ನಲ್ಲ ಒಯ್ತು ಪಿದೆ ಪಂಡು ಅಂಚೆ ಬಂಜಿನ ಭಾರಿ ಶುದ್ಧ ಮಲ್ಪುಂಡು ಪನ್ಪೇರು ತೇವು ತೊಜಂಕ್ ತೇವು ಬೊಕ್ಕ ಒಂದು ಪುರ ನಮ್ಮ ಜೀರ್ಣ ಆಗೋಗು ಜೀರ್ಣ ಮಲ್ಪನ ಎಡ್ಡೆ ಸೊತ್ತುಲು ಮುಂಜಾನ ಡಾಕ್ಟ್ರ್ನಗಳು ಉಪಯೋಗ ಐತೆ ಆಯುರ್ವೇದ ಡಾಕ್ಟ್ರ್ನಗಳತ್ತೆ ಐಟಿತ್ತಿನ ವಿಟಾಮಿನ್ಸು ಪೂರ ಇರು ಗುಗುಳು ಪೊತ್ತುಲೆ ಅಗಳು ಪೂರ ಲೆಕ್ಕ ಕೊರಂದುಲ್ಲೇರು ಖಾಲಿ ಅಯ್ಯೋ ಏರ್ ತಿನ್ಪೇರಿ ತೊಜಂಕ್ ಏರ್ ತಿನ್ಪೇರಿ ನುರ್ಗೆದ ತಪ್ಪು ಮಾತ್ರ ಅಲ್ಲಿ ಗೊತ್ತುತ್ತಿನ ಅವು ಭೂತಗಳ ಬೊಡಿ ಭೂತಗಳ ಬೋಡು ಸೈತನಗಲೆಗಳ ಬೋಡು ಎನ್ನ ಇಲ್ಲಡ ಒಂಜಿ ಗುಲ್ಗ ಮಲ್ಪರೆ ನುರ್ಗೆ ತಪ್ಪುದಂತೆ ಆಪಿನೇಜ್ ಆಯ್ತ ಮಿತ್ತು ಸೈತನಗಲೆಗಳ ನುರ್ಗೆ ತಪ್ಪು ಆಟಿದಾಗೆಲ್ಗ ನುರ್ಗೆ ತಪ್ಪು ಬೋಡೆ ಬೋಡು ಅವು ಇಜ್ಜಿಡಾಪುಜಿ ಅಪ್ಪಂಡ ಭೂತೊಲೆಗೆ ಆತಿ ಪ್ರೀತಿ ಆಯ್ನ ನುರ್ಗೆ ಸೊಪ್ಪುಡು ಏತು ಸತ್ತು ಉಪ್ಪು ಪನ್ನೆ ಅಂಚ ಬಹುಶಃ ಭೂತೋರ್ದ ಹತ್ರ ಇತ್ತೆಲ್ಲ ತಿನ್ನೊಂದು ಬರೋದು ರಿಜ್ರ ನುರ್ಗೆ ತಪ್ಪು ತಿಂತೇರು ಮಲ್ಲಗಲೆ ನುರ್ಗೆ ತಪ್ಪು ಉರ್ಚಿ ಅವು ಪಾಪ ತಗೊಲ್ಲ ತಿಂಡಿ ಕೀರಿ ಕಟ್ಟಿ ಬರ್ಪಿ ಬರ್ಸ ಮಂಡೆಗೊಂಜಿ ಮುಟ್ಟಲೆ ಬೆರಿಕೊಂಜಿ ಕೊರಂಬು ಕೈಟೊಂಜಿ ಕತ್ತಿ ಪತ್ತೊಂದು ಇಲ್ಲ ಪಿರೋದ ಪಾಡಿಗೆ ಪೋದು ಕಲಲಾಂಬು ಒಕ್ಕುದು ಪೆಜಿದ ಕಂತು ಯಾನೆಲ್ಲ ಸಾರು ಮಲ್ದೆ ಪಿರೋದ ಕರ್ಮಾರ್ದ ಗುಡ್ಡೆಗೆ ಒಂದು ಸುರುತೆ ತೆಡಿಲು ಅಲ್ತು ಬೊಕ್ಕ ತಿಕ್ಕನ ಲಾಂಬುಲು ನಿಗಳು ಇತ್ತೆ ಮೂಲು ಹೆಚ್ಚ ಪೆಂಡೆದಾಗಲು ಉಲ್ಲಿರ್ತೋಜುಲು ಹಳ್ಳಿ ಆಟಿಡು ಪರೆಲ್ಲಮ್ಮ ಮತ ಬರ್ಕೊಂಡು ಭಾರಿ ಪುರ್ಲು ಮುತ್ತು ಜೋಡಿಸಾದ ಲೆಕ್ಕ ಹಾಕೊಂಡು ಒಂಜೊಂಜಿ ಕೋಡಿಡು ಅವು ಪೂರ ನಕ್ಕು ತಿಕ್ಕನು ಆಟಿಡೆ ಇತ್ತೆ
ಎನ್ನ ಊರುಡು ಓಲ್ಪತಿಗೆ ನಡಂದು ಪೋರಲ ಪುಜಿ ಆತ ಬೆನ್ನಿ ಪೋದು ಬಂಗ ಆತನು ಬೊಕ್ಕನಂಕ್ ತಿಕ್ಕನು ಆಟಿಡು ಕೊಡಿ ಮರ್ದು ಕೆತ್ತೆ ಮರ್ದು ಬೇರು ಮರ್ದು ಒಂದು ಪೂರ ಆಟಿಡೆ ಪದ್ರಾಡೆ ಬಗ್ಗೆ ತ ಮರ್ದುಂಡಿಗೆ ಎಂಕೈತ ಪುದರ್ತೆ ನೆನಪೈಜಿ ಅವೇನ್ಕಂತ ಆಟಿಡು ತಿಂದಂಡ ಪುಟ್ಟು ಮರಿಯಲದ ಮರಿಯಲು ಮಸ್ತ್ ಸೀಕ್ ಸಂಗಡ ಹೆಚ್ಚತೆ ಮರಿಯಲು ಮಸ್ತ್ ಸೀಕ್ ಸಂಗಡ ಮರಿಯಲು ಅವೇನು ನಿವಾರಣೆ ಮಲ್ಪರ ಇಂಚಿನ ಪುರ ಮರ್ದುರಿತ್ತ ಬೊಕ್ಕ ಮರಿಯಲಡು ಮರುವಾಯಿ ಒಂಜಿ ಕನಪಿನ ಎತ್ತನ ಆಟಿಡು ಮೀನು ಬರ್ಪು ಜೊತೆ ಇತ್ತೆ ಮಾತ ಏಪಲ ಪೋಪುಣು ಅಕಲ್ನ ಮಲ್ಲ ಮಲ್ಲ ಬೋಟುಲು ಕಡಲ್ದ ನಡಕ್ ಪೋತುನು ಅದಕ್ಕೆ ಮರುವಾಯಿ ಬಾರಿ ಬಂಗ ಕಲ್ಲು ಲೆಕ್ಕತ್ತಿನ ಮರುವಾಯಿನ ತುಂಬ ಒಂದು ಇಲ್ಲಿ ಬತ್ತು ಕೊರೊಂದಿತ್ತಿರತೆ ಆಯ್ತ ಮಿತ್ತ ಆ ಮರುವಾಯ್ದ ಒಂದು ಕಾಂಡೆ ಗಂಜಿಗೆ ಪುಲಿ ಕಚ್ಚು ಅವು ಪೂರ ಒಂದು ಆಟಿದ ತಿನಸು ಇತ್ತೆ ಆಟಿಗೆ ತಿನಸು ಸೋನೋ ತಿನಸು ಪಂದಿಜ್ಜಿ ಮಾತ ಇದೆಲ್ಲ ತಿಕ್ಕೊಳ್ಳುತ್ತೆ ಬಕ ಇತ್ತೆ ನಮ್ಮ ಇನ್ನು ಆಟಿದಲ್ಲಿ ಕೊಡು ವಿಶೇಷವಾದ ಮುಲ್ಪ ಚಿತ್ರಕಲೆದ ಸ್ಪರ್ಧೆ ದೀಯರು ಆನೆದ ಕಾಲೋಡು ದಾದ ಎತ್ತನ ಬಣ್ಣ ಆನೆದ ಕಾಲೋಡು ಪಾಡ್ದನ ತಾಳಮದ್ದಲ ಎತ್ತನಿ ಮಲ್ಲ ಮಲ್ಲ ಚಾವಡಿದ ಇಲ್ಲಾಲೇಡು ಪಾಡ್ದನ ಪನ್ಪ ಒಂದು ಇತ್ತಿಯರ್ಗೆ ಆಟಿ ಕಳಂಜೆ ಅಗಲ್ನಾತಿಗೆ ಪೋಪಿನಂಡಲ್ಲ ಗುತ್ತುದಗುಲು ಹಚ್ಚಿರು ಬುಡ್ದಗುಲ ತಮ್ಮ ಮಲ್ಲ ಮಲ್ಲ ಚಾವಡಿ ಇತ್ತಿನಗುಲು ಲೆತ್ತದು ಪಾಡ್ದನ ಸಿರಿ ಪಾಡ್ದನ ಕೊಡುಚನೆಯನ್ನು ಪಾಡ್ದನ ಪನ್ಪಾದು ಆಗಲೇ ಬೊಡುತ್ತಿನ ಪಡಿ ಪನ್ಪಿನ ಪುದರ್ ನಮ್ಮ ಇತ್ತೆ ಮತ ಸಂಬಳ ಕೂಲಿ ಪಂಡಡಲ ನಮ್ಮ ಪರಂಪರೆದ ಪದದ ಪಂಡ ಪಡಿ ಕೊರ್ಪಿನಿ ಪಡಿ ಕೊರೊಂದಿತ್ತರ್ಗೆ ಅಂಚ ಒಂಜಿ ಗಂಟೆ ಆಂಡ್ ನನ್ನ ಮುಗಿಪಿನ ಎಡ್ಡೆಂದುಲ್ಲೆ ನನ್ನ ಪಾತೆರಲ್ಲ ಇರ್ತೆ ಮಸ್ತ್ ಜನ ಬೊಕ್ಕ ಯಾನು ಇವನೇನು ಒಂಜಿ ಎಲ್ಲಿಯ ಬರೋದ ಲೆಕ್ಕ ಬರೆದು ತರಣತ ಗಟ್ಟಿನ ಕೈಟ್ ಕೊರ್ಪೆ ನಾ ಮದಿಪುಡು ಪಾಡುವಲ್ಡ ಪಾಡಾಡು ಆಯ್ತು ಅದ್ರ ನಾನು ಅದಕ್ಕೆ ವಿಸ್ತಾರ ವಿಷಯ ತಿಕ್ಕೊಂಡು ಏನು ಕೊರ್ಪೆ ಇಡಕ್ಕೆ ಯಾನು ಈತ ಪಾತ್ರ ಪೊರ್ಲುಡೆ ನಿಗಳು ಕೇಳ್ನೆಕ್ ಏನನ್ನು ಲೆತ್ತಿನೆಕ್ ಎಂಕ ಅಗಳು ಕುಡ್ಲದ ಗುತ್ತು ಪೋದತ್ತೆ ಮರಣಿ ಅಲ್ಪ ಏನು ಮೀಟಾದ ಪಣ್ಣೀರು ಆಯ್ತು ಅದ್ರ ಏನನ್ನು ಲೆತ್ತಿನೆಕ್ಲ ಭಾರಿ ಖುಷಿ ಅಂಡು ಭಾರಿ ಖುಷಿಟ್ಟು ನಿಗಲ್ನ ಲೆಪ್ಪಳಿಗೆ ನಾನು ಸ್ವೀಕಾರ ಮಲ್ತಂದು ಮುಲ್ಪ ಭಾರಿ ಖುಷಿಟ್ಟೆ ಪಾತೆರಿಯ ಪಂದು ನಿಗಲೆ ಕುಡನ್ಸ್ಕೊಳ್ ಪಂದು ಎನ್ನರಾಡ ಪಾತೆರ ಮುಗಿಪು ತುಳು ಸಾಹಿತ್ಯ ಅಕಾಡೆಮಿ ಬಕ್ಕ ಅಖಿಲ ಭಾರತ ಮುಂಡಲ ಯುವ ವೇದಿಕೆದ ಒಟ್ಟು ಸೇರಿಗೆಡು ಜೋಕ್ಲೆ ಗೊಂಜಾತ್ ಚಿತ್ರಕಲೆದ ಸ್ಪರ್ಧೆ ಈ ಒಂಜಿ ಶೀರ್ಷಿಕೆದ ಪುದರ್ ಬಾರಿ ಪೊರ್ಲುಂಡು ಅದಕ್ಕೆಂಡ ಆಟಿದ ಜ್ಞಾನ ಪಂಡನ ಜ್ಞಾನ ಇಂದೆಕ್ ನಮ್ಮ ಕಾಶ್ಮೀರದ್ದು ಕನ್ಯಾಕುಮಾರಿಗೂ ಮಟ್ಟ ಬದುಕು ಕೊರ್ನಚಿನ ಡಾಕ್ಟರ್ ಬಾಬಾ ಸಾಹೇಬ್ ಅಂಬೇಡ್ಕರ್ನ ಆ ಜ್ಞಾನದ ಒಂಜಿ ಸಂಕೇತ ಬಂದುಲೆ ಅದಕ್ಕೆಂಡ ಈ ಜೋಕುಲೆಗೆಡ್ಡೆ ವಿದ್ಯೆದ ಪೊಲಪು ಕೊರಡು ಪನ್ಪಿನಂಚಿನ ದೃಷ್ಟಿಯಿಂದ ಒಂದು ಒಂಜಾತ್ ಧರ್ಮಶ್ರದ್ಧೆಲ ಒಂಜಾತ್ ಶಿಕ್ಷಣಗ ಒತ್ತು ಕೊರ್ಪಿನಂಚಿನ ಲೇಸೊಂದು ಅಂಚ ಅದು ಪುನಗ
ಈ ಅಖಿಲ ಭಾರತ ಮುಂಡಾಲ ಯುವ ವೇದಿಕೆದ ಮಾತ ಸದಸ್ಯರಿಗ್ಲಾನ್ ಸುರೂಕಾದ ನಿಕ್ಲೆಗ್ ಸೊಲ್ಮೆ ಸಂದೇತ ಮಲ್ತೊಂದಿಲ್ಲ ಬಾರಿ ವಿಶೇಷವಾಗಿ ನಂಚಿನಂದೇಟು ಕಲೆಗಾರರುಳ್ಯರು ನಮ್ಮ ಅಖಿಲ ಭಾರತ ಮುಂಡಾಲ ವೇದಿಕೆ ದೇಕೆಂಡ ಹರೀಶ್ ಅಣ್ಣನ ಒಂಜಿ ಅಲ್ಪ ಚಿತ್ರಕಲೆ ಉಂಡು ಆರು ಹರೀಶ್ ಅನ್ನತೆ ಹರೀಶ್ ಅನ್ನೆ ನಮ್ಮ ಭಾರಿ ಪುಗ್ಗಡ್ತಿದ್ದಾರೆ ನಮ್ಮ ಏರ್ಪೋರ್ಟ್ದ ಉಲೈ ಪೋಂಡೆಲ್ಲ ಅರ್ನನೇ ಅಲ್ಪ ಕಲಾಕೃತಿ ಉಪ್ಪುಂಡು ನಮ್ಮ ಮುಲ್ಪ ಲೋಕೇಶ್ ಶೆಟ್ರನ ನಮ್ಮ ಲಾಲ್ ಬಾಗದ ಅಲ್ಪ ಒಂಜಿ ಮಲ್ಲ ಕಲಾವಿದೆ ದಯಕೇಂಡ ಕಲಾವಿದಾಗ ಪ್ರೋತ್ಸಾಹ ಮಸ್ತ್ ಕಡಿಮೆ ಉಂಡು ದಯಕೇಂಡ ನಮ್ಮ ಈ ಮುಂಡಾಲ ಪಂಪಿನಂಚಿನ ಸಮಾಜನು ನಮ್ಮ ದೆರ್ತು ಪತ್ತೋಡ ಇಂಚಿನ ಕಾರ್ಯಕ್ರಮ ಆವಡು ಬಂದುಲೆ ದೇಕ ಮೂಲ ಪುರುಷೇ ಮೂರ ಶಕ್ತಿಯೋ ಒಂದು ಕೇಂಡ ಬಡಕ ರಾಜ್ಯದ ಕಟ್ಟುಪತ್ತೊಂದು ತೆನ್ಕ ರಾಜ್ಯದ ಹುಟ್ಟುದೀವು ಒಂದು ಬಡಕಾಯಿ ಪಾರ್ಕುರುಡು ಬಬ್ಬು ತೆನ್ಕಾಯಿ ನೀಲೇಶ್ವರ ನೀಲಕಂಠೆ ಮುತ್ತಪ್ಪ ಸ್ವಾಮಿ ಪಂಪಿನಚಿನ ನಂಬಿಕೆದ ದೇವೇರ ಗುರು ಮುಟ್ಟು ಇಲ್ಲ ದೈವಲೆಡೆ ಬಲಿಷ್ಠಾದ ಕರಿಗಂಧದ ಮಾಯಕಾರ ಬೆಳಗೈನಚಿನ ಮಾಮಲ್ಲ ಸತ್ಯ ನಮ್ಮ ಬಬ್ಬು ಸ್ವಾಮಿ ಬಂದಲೆ ಈ ಬಬ್ಬು ಸ್ವಾಮಿನ ಕೊಡಿಯಡಿಟ್ಟು ಒಂಜಿ ಸಾವಿರಗೆ ಹೆಚ್ಚಿಗೆ ಸಾನ ಮುಂಡಿಗೆ ಒಪ್ಪು ಆಂಡ ಜನಾಂಗೋಲು ಬಾರಿ ಭಕ್ತಿ ಶ್ರದ್ಧೆದ ಒಂಜಾತ್ ಮೌಲ್ಯತೆಯನ್ನು ದುಂಬತ್ತು ನಕಲು ನಮ್ಮ ಅಕ್ಕ ಕಡೆ ಪಂಡೇರು ಅನಿಷ್ಟ ತಿಂಗೋಲು ಆಟಿಂದು ಇಂಕ್ ಈ ಅನಿಷ್ಟದ ನಡುಟು ಎಡ್ಡೆ ತಿಂಗೊಲ್ಲ ಈ ಆಟಿ ಪನಿಯರ್ ಇಂಕ ಬಾರಿ ಖುಷಿ ಆಪಂದು ಯಾಕೆಂಡ ಮುರೊಂದೊಂದು ದಿನ ಇಂಕ್ ಕೋಲ ಮಲ್ಪೆರ ಜಿತ್ತುಂಡು ಅಜ್ಜನ ಕೋಲ ಅಪ್ಪ ಮಸ್ತ್ ಅಂತ ಅಂದುತ್ತುಂಡು ಕೋಲ ಆಪುಂಡ ಅಂದ್ಕೇಂಡ್ಯಾರು ದಾನೆ ಅವಂದೆ ಕೇಂಡ್ಯಾನು ದಾನೆ ಒಂದೆ ದಾಯ ಇತ್ತರ ಕೊರ್ಲೆ ಅಂದ ಏರಂದು ಕೇಂದ್ರ ನಾಡ ಈ ಕೋಲದ ಬಗ್ಗೆ ಮಸ್ತ್ ಕಾಸು ಮಲ್ಪುನಾಕಲು ಮಾತ್ರ ಈ ನಮ್ಮನ್ನು ಇನಿ ಮೈಸೂರುಡ ಬೆಂಗಳೂರುಡ ಬೊಂಬೈಡ ಪೂರ ಕಲ್ಲುಲೇನು ಪಾಡಾದು ಅಲ್ಪ ಬೋಡು ಆಪಿನ ಲಕ್ಷ ಲಕ್ಷ ಕಾಸನ್ನು ವಸೂಲು ಮಲ್ಪುನಾಕಲು ಕೋಲ ಆಪುಂಡ ಅಂದ್ಕೇಂಡ್ಯಾರು ಅಕ್ಕಲಿಗೆ ಕಟ್ಟೆರ ಕೊರ್ನ ಹತ್ರ ಅಕ್ಕಲೆ ಆ ಸೇವೆನ ಮಲ್ಪೆರ ಕೊರ್ನ ಆಪುಂಡು ಅಪ್ಪಗೆ ಏನು ಬಂಡೆ ಆಪುಂಡು ಬಂಡೆ ಮಂಚ ಶನಿವಾರದಾನಿ ಬಾರಿ ಪೊರ್ಲುದ ತೊಕ್ಕೊಟ್ಟುಡು ಎನ್ನ ಒಂಜಿ ಸಾರತ್ಯೋಡು ಅಲ್ಪ ಕೋಲ ಅಂಡು ದಾಯಗೆ ಎಂದಕ್ಕೆ ಏನು ಕೇಂಡ ಬೂತೋಲು ಗಟ್ಟೋ ಪೋಪಿನಿಂದ ಬಂಡ್ಯಾರು ಅಪ್ಪಗ ಬೂತೋಲು ಗಟ್ಟೋ ಪೋಪಿನಾಂಡ ಅವಲಂಜಿನ ಖಾಲಿ ಕಲ್ಲುಪ್ಪುನ ಕೇಂಡ್ಯಾನು ನಿಖಲ್ ಮಲ್ ತಪ್ಪುದು ಯಾಕೆಂಡ ಮೌಲ್ಯತೆಯನ್ನು ಜನಕುಲಿಗೆ ಬಿತ್ತಾವಚಿ ಮೌಲ್ಯತೆಯನ್ನು ಕೊರಲೆ ದಯಪಂಡ ದೈವದ ಸಾರಾಂಶ ಹೆಂಚಿನ ಕೇಂಡ ಕೊರಗಜ್ಜೆ ಅದು ಪಡು ಬಬ್ಬು ಸ್ವಾಮಿ ಅದು ಪಡು ಮಾನವೀಯತ ಸಂದೇಶದ ಜಾತಿ ಮೇಲತ್ತು ನೀತಿ ಮಲ್ಲೆ ಪಂಪಿನ ಸಂದೇಶ ಕೊರ್ನಕಲ್ ದೈವಲ್ ಅಕಲ್ ದೈವಲ್ ಚಾಯರ್ ಪಂಪಿನೇಕ್ ದುಂಬುದ ನಮ್ಮ ಪೀಳಿಗೆಯನ್ನು ತೂಂಡಾಂಡ ಆ ಕಟ್ಟಡು ಅಕಲ್ ಏತು ಶೋಷಣೆಡು ಉಲಾಯದು ಅಕಲ್ ಅಕೇರಿದ ಅಕ್ಲ ಆ ಒಂಜಿ ಜೋಗ ಬುರ್ದು ಮಾಯೋಗು ಸಂಧಿ ನಂಚಿನ ಕಥೆಕ್ಲೆ ನಿಕ್ಲಿಕ್ಕೆ ಎಂದುಪ್ಪಾರು ಅಪ್ಪಗ ನಮ್ಮ ಮೌಢ್ಯತೇಡು ಆಟಿ ತಿಂಗೋಲು ನಮ್ಮ ಇಂಚ ಕೇಂದ್ರ ಕಷ್ಟ ಆಟಿ ಪೋಪಿನಿ ಬಾರಿ ಕಡೆಸಿದು ಸೋನ ಪೋಪಿನಿ ಬಾರಿ ಬೀಸಾ ಪಂಡ್ಯಾರು ಕರೆ ಸರಿ ಇದೇ ಕೇಂದ್ರ ಐಕ್ಲ ಅರ್ಥ ಉಂಡು ದಯಪಂಡ ಆಟಿಡು ಕಷ್ಟ ಕಾಲ ಅಪ್ಪಗ ನಮ್ಮ ತ್ವಜಂಕ ಅತಲ ಇತ್ತಿನೇ ನಮ್ಮ ಒಂಜಿ ತಿಂದದು ಕುಲು ನಂಚಿನ ಪರಿಸ್ಥಿತಿ ಪಿದೇ ಪೋಯರ ಆವನಿ ನಂಚಿನ ಗತಿ ಇಂಚಿತ್ತಿನ ಪುರ್ತುಡು ಆಟಿದ ಜ್ಞಾನ ಮಲ್ತಿನಂಚಿನ ಈ ಕಾರ್ಯಕ್ರಮ ಬಾರಿ ಅರ್ಥಪೂರ್ಣ ಇಂಕಲ ಅಧ್ಯಕ್ಷರ ಜ್ಞಾನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರ ಇಂಚಿನ ಸನ್ಮಾನಿಸಿದ ತಾರನಾಥ ಗಟ್ಟಿ ಬೆರೆಗ್ಯಾನ ಸುರೂಕಾದ ಸೊಲ್ಮೆ ಅಕ್ಕ ಸುಮಾರು ವಿಚಾರನ ಪಂಡೇರು ಒಂಜಿ ಬಹುಮುಖ್ಯ ವಿಚಾರನ ಅಲ್ಪ ಮರೆತು ಬಿಡಿಯರು ಬಂಟ ಸಮಾಜದ ಒಂಜಿ ಸಾಂಸ್ಕೃತಿಕ ಆಯ್ನ ಅಧ್ಯಯನ ಮಲ್ತನ ಬೊಕ್ಕ ಐತ ಬಗ್ಗೆ ಒಂಜಿ ಭಾರಿ ಮಲ್ಲ ಒಂಜಿ ಥೀಸಿಸ್ ಸ್ವರೂಪದ ಒಂಜಿ ಪುಸ್ತಕನ ಪ್ರಕಟಣೆ ಮಂತನಾರು ಖಾಲಿ ಬೇತೆ 4 ಪುಸ್ತಕ ಓದುದು ಪ್ರಕಟಣೆ ಮಂತನಾರತ್ತು ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆ ಉಡುಪಿ ಜಿಲ್ಲೆ ಕಾಸರಗೋಡು ಜಿಲ್ಲೆಡು ಓಲು ಮಾತ ಗುತ್ತು ಬರಿಕೆ ಅತ್ತಂಡ ತರವಾಡು ಅತ್ತಂಡ ನಾಗಬಾನ ಉಂಡಾಡೆ ಮಾತ ಪೋದು ಐನು ಅಧ್ಯಯನ ಮಂತದ್ದು ಬರೀತೀರಿ ನಿಖಲ ಬಂಟೋ ಸಮಾಜೋ ಸಾಂಸ್ಕೃತಿಕ ಅಧ್ಯಯನ ಪನ್ಪುನೊಂಜಿ ಪುಸ್ತಕ ಉಂಡು ಬಂಟ ಸಮಾಜದ ಬಗ್ಗೆ ದಾದಾಂಡ್ಲ ತಿರಿಯೋಡುಂದು ಪಂಡ ಅತ್ತಂಡ ಆ ಬುಕ್ ಇಂಚಿನ ಉಂಡು ಇಜ್ಜಿನ ಪಂಡ ಸಾಧ್ಯ ಅಂಚನೆ ತುಳುವೇರ್ನ ಮೂಲ ತಾನ ಆದಿ ಆಲಡೆ ಅನ್ನೊಂಜಿ ಅರ್ನ ಪಿರೊಂಜಿ ಪುಸ್ತಕ ಉಂಡು ಅವಲಂಚನೆ ಇಡೀ ಊರೂರು ಸುತ್ತುದು ಏತ್ ಕಡೆಟ್ ಬನ ಆಲಡೆ ಉಂಡಾಡೆ ಮಾತ ಪೋದು ಐನು ಅಧ್ಯಯನ ಮಂತದ್ದು ಬರೇತನ ಒಂಜಿ ಬಾರಿ ಮಲ್ಲ ಹಿರಿಯ ವಿದ್ವಾಂಸರಾರು ಐಕಾದ್ರ ಇನಿ ಆರು ಮುಲ್ಪ ಬತ್ತದ ನಮ್ಮೊಟ್ಟಿಗೆ ಕುಲ್ಲುದನೇ ಎಂಕಲೆಗೆ ಒಂಜಿ ಬಾರಿ ಮಲ್ಲ ಪೆರ್ಮೆ ಅವತ್ತೊಂದು ರಡ್ಡು ಪುಸ್ತಕ ಪಂಡೇರು ಅವತ್ತಂದೇ ಪಿರೊಂಜಿ ಉಂಡು ಈ ರಡ್ಡು ಏನು ಪಂಡೇತ ಈ ಅಧ್ಯಯನ ಮಂತೊಂದು ಪೋನಾಗ ಆಯ್ನ ಅನುಭವ ಉಂಡು ಒಂಜೊಂಜಿ ಇಲ್ಲಡೆ ಪೋನಾಗ ಒಂಜೊಂಜಿ ತರವಾಡಿಲ್ಲಡೆ ಪೋನಾಗ ಒಂಜೊಂಜಿ ಗುತ್ತದ ಇಲ್ಲಡೆ ಪೋನಾಗ ಕೆಲವೇರು ಮೋಕೆಡ್ಲೆತ್ತೊನ್ನ ಕೆಲವೇರು ಅಲ್ಪ ಭಾರಿ ಶೋಕದೊಂಜಿ ಅನುಭವ ಉಂಟು ಐನೇ ಒಂಜಿ ಪುಸ್ತಕ ಬರೀತೀರು ಅಗೆದಷ್ಟು ಆಳ ಮಗದಷ್ಟು ಮಾಹಿತಿ ಮನ್ಪುನ ಒಂಜಿ ಪುಸ್ತಕ ಅಂಚ ಅದು ಭಾರಿ ಮಲ್ಲ ತುಳುತ ಬಗ್ಗೆ ಪೊಲಬುಪ್ಪನ ಬೊಕ್ಕ ಭಾರಿ ಸತ್ಯ ನೇರ ನಿಷ್ಠುರವಾದ ಇತ್ತನ ಪ್ರಕಾರ ಪಾತೆರ್ನಂಚಿತ್ತನ ಒಂಜಿ ವಿದ್ವಾಂಸರಾರು
ಒಂದು ಇನಿ ನಮ್ಮ ತೂಪ ಬಾರಿ ವರ್ಣಮಯವಾದ ನಮ್ಮನ್ನು ಬಿಂಬಿಸಾವಿನ ವರ್ಣಿಸಾವನ ಮತ್ತು ನಡತೊಂದುಂಡು ವಾಸ್ತವದಾದ ಒவ்வೊವು ವಿಚಾರ ಏರೇರ್ನ ಒಲ್ಪೊಲ್ಪದ ಅಂತ ಪನ್ಪನೇನು ನಮ್ಮ ಏತೋ ಇನಿ ದೆಂಗಾದದಿ ಒಂದುಲ್ಲ ಅಂಡ ಇಂದಿರಾ ಹೆಗ್ಡೆ ರಂಚತ್ ಆರು ಪೋಯಿನ ಸತ್ಯನು ಆರು ತೂಯಿನ ಸತ್ಯನು ನೇರವಾದ ಬರೆಯೊಂದುಪ್ಪನಾರು ಅಂಚಾದರಿನೊಂತ ಜನ ಭಾಷಣಗಳು ಇಪ್ಪುಲ್ನ ಕಡಿಮೆ ಇನ್ನು ನಮ್ಮ ಮಕ್ಕಳಿಗೆ ಸತ್ಯ ಪನ್ಪನಾಕ್ಲಿ ಬಿಡ್ಚಿ ನಮ್ಮನೇ ಪುಗರ ನೋಡು ಅತ್ತನ್ನು ಯಾನ್ ಲೆತ್ತೆ ನಾನು ಏನನ್ನೇ ಪುಗರುಡು ಸ್ಟೇಜ್ ಇಂಚಿತ್ತನ ಮಾತ್ರ ವ್ಯವಸ್ಥೆ ಉಂಟು ಬಂದುಲೆ ಆಟಿದ ನಿಜವಾಯಿನ ಕಾಲ ಎಂಚ ಇತ್ತಂಡು ಅಂತ ತಾಯ್ಬಂಡ ನಮ್ಮ ಇನಿ ಬೇತೆ ನಮ್ಮ ಆಚರಣೆ ವಿಧಿ ವಿಧಾನ ಸಾಂಸ್ಕೃತಿಕ ವಿಚಾರದ ಬಗ್ಗೆ ಮಾತ ಪನ್ನೊಂದಲ್ಲ ಬದಲಾತುಂಡು ಸ್ವರೂಪ ಮಾತ ಬದಲಾತುಂಡು ಅಂತ ಇನಿ ನಮ್ಮ ಮಾತು ಸೇರದೆ ಆಟಿ ಪನ್ಪನೇನು ಬದಲಾವಣೆ ಮಂತೊಂದುಲ್ಲ ನಾನು ಒಂಜಿ 10 ವರ್ಷ ಅನಾಗ ಆಟಿದ ನಿಜ ಅರ್ಥದ ನಿಜ ವಿಚಾರನ ಪನ್ಪನಕ್ಲಿ ಏರ್ಲ ಪೂಜೆರು ಆನಿ ಬಕ್ಕ ಅವು ಆಟಿ ಫೆಸ್ಟಿವಲೇ ಅದು ಬೋಪುಂಡು ಇತ್ತನೆ ಆತನ ಬಾಬಣ್ಣೆ ಪನೊಂದುಲ್ಲೇರು ಬಂದುಲೆ ಅಂಚಾದ ನಮ್ಮ ತುಳುನಾಡದ ವಿಚಾರನ ನಮ್ಮ ತಿರಿಯೊಂದು ಪೋನಾಗ ಸುಮಾರು ವಿಷಯ ತಿರಿಯರುಂಡು ನಮ್ಮ ಭಾಷೆದ ಬಗ್ಗೆ ನಮ್ಮ ಭಾಷೆಗೆ ಬಾರಿ ಮಲ್ಲ ಒಂಜಿ ಚರಿತ್ರೆ ಉಂಟು ಬಾರಿ ಮಲ್ಲ ಸಾಹಿತ್ಯಿಕ ಪರಂಪರೆ ಉಂಟು ನಮ್ಮ ಭಾಷೆಡು ಏತೋ ಜನ ಇನ್ನಿಕ್ಕೆಲ್ಲ ಪನ್ರೆಂಡು ತುಳು ಪಂಡದಾದ ನಮ್ಮ ಇಲ್ಲಡ್ ಮತ್ತು ಪಾತೆರ್ನೆತ್ತ ಅಂದು ಸುಳುಕು ಬಾರಿ ಮಲ್ಲ ಸಾಹಿತ್ಯಿಕ ಪರಂಪರೆ ಬಕ್ಕ ಆ ಭಾಷೆಗೆ ನಮ್ಮ ಪಂಚದ್ರಾವಿಡ ಭಾಷೆ ಅನ್ಪ ದ್ರಾವಿಡ ಪರಂಪರೆಡು ಸುಮಾರು ಭಾಷೆಲುಂಡು ಅಂಡ ನಮ್ಮ ಆಸುಪಾಸಡು ಸುತ್ತಮುತ್ತಲು ಅಥವಾ ನಮ್ಮ ಕೆಲವೊಂದು ಬತ್ತ ಲೆಕ್ಕ ತುಳು ಮಲಯಾಳಂ ಕನ್ನಡ ತೆಲುಗು ತಮಿಳ್ ಈ ತೆಲುಗು ತಮಿಳ್ ಮಲಯಾಳಂಗೆ ಏತ್ ಆ ಇತಿಹಾಸ ಚರಿತ್ರೆ ಉಂಟು ಅದೇ ಮಲ್ಲ ಚರಿತ್ರೆ ನಮ್ಮ ತುಳು ಭಾಷೆಗಳುಂಟು 1956 ವರ್ಷಡು ಈ ಜಗತ್ತದ ಭಾರಿ ಮಲ್ಲ ಭಾಷಾ ವಿಜ್ಞಾನಿ ರಾಬರ್ಟ್ ಕಾಲ್ಡ್ವೆಲ್ ಐನು ಇಡೀ ಜಗತ್ತಿಗೆ ದೇರ್ತದ ತೊಜುಪಾಯರ್ ಆ ಪೊರ್ತುಡು ತುಳು ಪನ್ಪನಲ್ಲ ಭಾರಿ ಮಲ್ಲ ಮಹತ್ವದ ಪರಂಪರೆ ಉಪ್ಪನ ಒಂಜಿ ಭಾಷೆ ಅಂದು ಇಂಚಮಾದ ದಯಪಂಡ ನಮ್ಮ ಇನಿ ನಮ್ಮ ಭಾಷೆ ಕರ್ನಾಟಕದ ಎರಡನೇ ಅಥವಾ ನೇಚುವರಿ ಅಧಿಕೃತ ರಾಜ್ಯ ಭಾಷೆ ಆವಡು ಒಂದು ನಮಗೇನೊಂದಿಲ್ಲ ಆ ಕಾರಣಕ್ಕೆ ಬಡೋದು ಪಂಡೆ ಪನ್ನೊಂದು ಪಂಡ ನನ್ನ ಸುಮಾರು ಉಂಟು ನಮಕ್ ನಮ್ಮ ತುಳು ಲಿಪಿಟ್ಟೇ ಮಹಾಕಾವ್ಯಲು ಬತ್ತಿತ್ತನ ಐನು ಮಾತ ಆನಿದ ಪೊರ್ತುಡು ನಮ್ಮ ಪುಣಿಚಿತ್ತಾಯರು ಈ ಲೋಕಗದಿರ್ತ ತೊಜಿಪಾಯರು ಎಡ್ದುಂಬು ಆ ಸಾರತ್ತ ಏನು ಮನುತ್ತ 50 ಐನು ಆ ಪೊರ್ತುಡು ನಮ್ಮ ಊರಿಗೆ ಬತ್ತನ ಭಾಷೆಲ್ ಮಿಷನ್ ಇರ್ನಕ್ಲು ನಿಖಿಲ್ ಮಾತ ಕೇಂದುಪ್ಪೋರು ಕಿಟ್ಟೇಲ್ನ ಶಬ್ದಕೋಶ ಕನ್ನಡದ ಶಬ್ದಕೋಶ ಆ ಪೊರ್ತುಡು ಅಕಲ್ನೊಟ್ಟಿಗೆ ಬತ್ತನ ಕಿತ್ತನ ಮೆನ್ನರ್ ಬ್ರಿಗ್ಗೆಲ್ ಪನ್ಪುನಕ್ಲು ಮಾತ ತುಳುತ ವ್ಯಾಕರಣ ಶಬ್ದಕೋಶನ ಮಾತ ನುವೆ ಕುಡ್ಲಾಡ್ಕೊಳ್ಳೋ ಒಂದು ಕಟ್ಟದು ಕೊರ್ಪೇರು ಏನಾದ್ರ ತುಳುತ ಭಾಷೆಗೆ ಬಾರಿ ಮಲ್ಲ ಚರಿತ್ರೆ ಉಂಡು ಇನಿ ತುಳು ಸುಮಾರು ನಲ್ಪ ಶಾಲೆಡ್ ಒಂಜಿ ಶೈಕ್ಷಣಿಕ ವಿಚಾರವಾದ ಯಾನ್ ದಾಯಿ ತೆರಿಪಾವೆಂದು ಬಂಡ ಇನಿ ನಮ್ಮೊಟ್ಟಿಗೆ ಏತೋ ಇಂಗ್ಲೀಷ್ ಮೀಡಿಯಂ ಶಾಲೆಗೆ ಪೋಪನ ಜೋಕುಲು ಅತ್ತಂಡ ಅಕಲ್ನ ಪೋಷಕರುಳ್ಳೇರು ತುಳುಲ ಹೈಸ್ಕೂಲ್ಡು ಒಂಜಿ ಪಠ್ಯಕ್ರಮ ಆದುಂಡು ಕರಿನ ವರ್ಷದ SSLC ಪರೀಕ್ಷೆಡು ಸುಮಾರು 700 ಜೋಕುಲು ದಕ್ಷಿಣ ಕನ್ನಡ ಪಕ್ಕ ಉಡುಪಿ ಜಿಲ್ಲೆದಕ್ಕಲು ಈ ಒಂಜಿ SSLC ಪರೀಕ್ಷೆಡು 3ನೇ ಭಾಷೆ ತುಳು ಸಬ್ಜೆಕ್ಟ್ ಅನ್ನೋದೇ ತೊಂದು ಬರೀತೇರು ಸುಮಾರು 320 ಜೋಕುಲು 100 ಮಾರ್ಕ್ದೆ ತೊಂದೇರು ಒಂಜಿ ಕಾಲ ನೆನಪು ಮನ್ಪುಲೆ ಯಾನು ಶಾಲೆ ಪೋನಾಗೆಲ್ಲ ಇತ್ತಂಡು ಟೀಚರ್ ನನ್ನ ಪಿದೈ ಉಂತಾದಿತ್ತೇರ್ದಂಡ ಕ್ಲಾಸ್ ಹಿಡಿದು ಯಾಕೆ ಹೊರಗೆ ನಿಂತದ್ದು ಅದು ಒಳಗೆ ತುಳು ಮಾತಾಡಿತ್ತು ಕ್ಲಾಸಿನಲ್ಲಿ ತುಳು ಮಾತಾಡಿದ್ದು ಒಂದು ತುಳು ಮಾತಾಡಿದ ಮುರಣಿ ಹಿಂದಿರೆಗ್ಡೆಲ್ಲ ಬಂಡೇರು ದಂಡ ಪಾಡುವೇರು ಫೈನ್ ಅತ್ತಂಡ ನನ್ನ ಪಿದೈ ಉಂತ ಅಂತೇರು ಇನ್ನು ಪರಿಸ್ಥಿತಿ ಇಂಚ ಅಂಡತುಲೆ ಏನೇ ನಮ್ಮ ಜೋಕುಲು 100 ಮಾರ್ಕ್ SSLC ಇನ್ನು ಅಕ್ಕಲ SSLC ಮಾರ್ಕ್ಸ್ ಕಡ್ಡು ಹಿಂದಿ ಒಂದು ಕನ್ನಡ ಅತ್ತಂಡ ಇಂಗ್ಲೀಷ್ ಅತ್ತಂಡ ಸೋಷಲ್ ಸೈನ್ಸ್ ಗಣಿತ ಉಪನಲ್ಪ ತುಳುಲ ಒಂಜಿ ಸಬ್ಜೆಕ್ಟ್ ಅದು ಉಂಟು ಈ ಪರಿವರ್ತನೆಗೆ ಈ ಬದಲಾವಣೆಗೆ ಈ ಒಂದು ಅಭಿವೃದ್ಧಿಗೆ ಕಾರಣ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಸಾರತ್ತ ವರ್ಮನುತ್ತ ಸೊನ್ಪತ್ತ ನಾಲೆಟ್ ಆನಿತ ತುಳುತ್ತ ಮುಖ್ಯಮಂತ್ರಿ ಮಾನ್ಯ ಡಾಕ್ಟರ್ ವೀರಪ್ಪ ಮೊಯ್ಲಿಯರ್ನ ಒಂಜಿ ಕಾಳಜಿ ಹಿಡ್ದಾದ್ರ ಈ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಸ್ಥಾಪನೆ ಆಯ್ನಿ ಸರ್ಕಾರದ ಸಂಸ್ಥೆ ನಮಗೆ ಕರ್ನಾಟಕದ ತಿಕ್ಕಿನ ಸುರೂತ ಮಾನಾದಿಗೆ ತುಳುವರೆಗೆ ತಿಕ್ಕಿನ ಸುರೂತ ಮಾನಾದಿಗೆ ಈ ಅಕಾಡೆಮಿದ ಕಾರಣದಾದ್ರ 2018 ಆನಿದ ಅಧ್ಯಕ್ಷರಾದಿತ್ತನ ಮಾನ್ಯ ಪಾಲ್ತಾಡಿ ರಾಮಕೃಷ್ಣ ಆಚಾರ್ಯ ಮಲ್ಲ ಜಾನಪದ ವಿದ್ವಾಂಸರು
ತುಳುನ್ಲ ಪಠ್ಯಕ್ರಮದ ಸೇರಾವಡು ಒಂದು ಪುನಃ ನಡೆದಾದ್ರೆ 2018 ತುಳು ಪಠ್ಯಕ್ರಮದ ಸೇರ್ಂಡು ಆ ಒಂಜಿ ಕಾರಣ ನಡೆದಾದ್ರೆ ಐದು ಬಕ್ಕ 2017 ಪಕ್ಕ ಎ ಸಿ ಬಂಡಾರಲ ಅಧ್ಯಕ್ಷರಾಯರು ಯಾನ್ಲ ಅವ್ರನ್ನ ಆ ಕೂಟಡ್ ಸದಸ್ಯ ಆದಿತ್ತೆ 2017 ಮಂಗಳೂರು ವಿಶ್ವವಿದ್ಯಾನಿಲಯಡ್ ಪದವಿ ಶಿಕ್ಷಣ ನಡ್ಲ ತುಳು ಸೇರುಂಡು 2018 ಮಾಡು ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಸ್ನಾತಕೋತ್ತರ ಪದವಿಡು ಮಾಸ್ಟರ್ ಡಿಗ್ರಿಡ್ ಇನ್ನು ತುಳು ME ಎಂದೆಲ್ಲ ಉಂಟು ಐಕಲ ಈ ಅಕಾಡೆಮಿಂಜಿ ಕಾರಣಕರ್ತ ಆದುಂಟು ದಾಯಂದಿನ ಮತ್ತು ಪನೊಂದುಲ್ಲೆ ಪಂಡ ನಮ್ಮೊಂಜಿ ಇಲ್ಲಿಯ ಭಾಷೆ ನಮ್ಮೊಂಜಿ 2-3 ಪ್ರಾಂತ್ಯಡ್ ಪಾತಿರ್ನಕಲ್ ಕಾಸರಗೋಡು ದಕ್ಷಿಣ ಕನ್ನಡ ಉಡುಪಿ ಬೆಂಗಳೂರು ಪೋದು ನೆಲೆ ಆಯ್ನಕಲ್ ಚೆನ್ನೈ ಪೋದು ನೆಲೆ ಆಯ್ನಕಲ್ ಡೆಲ್ಲಿ ಪೋದು ನೆಲೆ ಆಯ್ನಕಲ್ ಅತ್ತಂಡ ಮುಂಬೈ ಪೋದು ನೆಲೆ ಆಯ್ನಕಲ್ ಮಾತ ಇನಿ ತುಳುವೇರುಳ್ಳೇರು ತುಳು ಪಾತಿರಂದುಳ್ಳೇರು ಅಂಡ ಕರ್ನಾಟಕದ ವ್ಯಾಪ್ತಿಡ್ ನಮ್ಮ ಮೂಜಿ ರಡ್ಡು ಜಿಲ್ಲೆಡ್ ನಮ್ಮ ಮಲ್ಲ ಸಂಖ್ಯೆಡ್ ಉಪನಕಲ್ ಯುನೆಸ್ಕೋ ಪನ್ಪನ ಸಂಸ್ಥೆ ವಿಶ್ವಸಂಸ್ಥೆದ ಸಂಸ್ಥೆ ಇಡೀ ಜಗತ್ತಿಗೆ ಅಪಗಪಗ ಒಂದು ಎಚ್ಚರಿಕೆಯನ್ನು ಕೊರೊಂದೊಪ್ಪುಂಡು ವಾ ಭಾಷೆ ಮಾತ ಬಂಗಡುಲ್ಲ ಅಂದು ವಾ ಭಾಷೆಯನ್ನು ಪಾತಿರ್ನಕ್ಲ ಸಂಖ್ಯೆ ಕಡಿಮೆ ಆವೊಂದುಂಡು ಅಂದು ತುಳುಲ ಇಂಚಿತ್ತನೊಂಜಿ ಅಪಾಯನ ಎದುರಿಸಾವೊಂದುಂಡು ಪನ್ಪನೇನು ಯುನೆಸ್ಕೋ ತೆರಿಪಾದಂಡು ಆಯ್ನದಾದ್ರೆ ನಮಕೊಪ್ಪನ ಜವಾಬ್ದಾರಿ ನಮ್ಮ ಭಾಷೆನು ಒರಿಪಾವಡಾಯ್ನ ಒಂದು ಖಾಲಿ ಭಾಷೆ ನಡತ್ತು ನಮ್ಮ ಇನ್ನು ಜೋಕುಲು ಬೇತೆ ಬೇತೆ ಕಾರಣಗಾದ್ರ ಅದನ್ನು ಅನಿವಾರ್ಯ ಹಿಡ್ದಾದ್ರ ಕನ್ನಡ ಮೀಡಿಯಂ ಇಂಗ್ಲೀಷ್ ಮೀಡಿಯಂ ಶಾಲೆಗೆ ಪೋಂದಿಲ್ಲ ನಮ್ಮ ಇಲ್ಲಡ ಅಂಡ್ಲ ತುಳು ಪಾತಿಯರ್ಗ ನಮ್ಮ ಜೋಕುಲ್ನೊಟ್ಟಿಗೆ ಸಾಧ್ಯ ಅಂಡದಾಂಡ ನಿಖಿಲ್ನ ಜೋಕುಲೆಗೆಲ್ಲ ಹೈಸ್ಕೂಲುಡು ತುಳುನು ದೆತ್ತೊಂಡ್ರೆ ಪನ್ಲೆ ಏನು ಪಂಡೆತೆ 100 ಮಾರ್ಕ್ ಬಿದ್ದೊಂಡ್ರೆ ಹಾಪುಂಡು ಸುಲಾಬಡು ఆయన ಪರ್ಸೆಂಟೇಜ್ ವರಾನಿ ಮಿತ್ತು ಪೋಪುಂಡು ನಮ್ಮ ಭಾಷೆ ಶೈಕ್ಷಣಿಕ ವ್ಯವಸ್ಥೆದ ಉಲ ಇತ್ತಂಡ ಮಾತ್ರನೇ ನನ್ನ 5 ವರ್ಷ ನನ್ನ 100 ವರ್ಷದ ಬೊಕ್ಕಲ ಆ ಭಾಷೆಗೆ ಮಲ್ಲ ಅಸ್ತಿತ್ವ ಉರಿ ಉಂಡು ಇಜ್ಜಿಂದಾಂಡ ನಮ್ಮ ಕಣ್ಣೆದುರೇ ತೂತ ನಮ್ಮ ಇನ್ನು ಕರ್ನಾಟಕದ ಸುಮಾರು 250 ಜಾಸ್ತಿ ಎಲ್ಲಿ ಭಾಷೆಲುಂಡು ಒಂತೆ ಜನ ಪಾತಿರ್ನ ಉದಾಹರಣೆಗೆ ನಮ್ಮ ಊರುಡೆ ನಿಕ್ಲೆ ಗೊತ್ತುಂಡು ಕೊರಗ ಸಮುದಾಯದಕ್ಕಲು ಪಾತಿರ್ನ ಅಕ್ಕಳೊಂಜಿ ಭಾಷೆ ಉಂಟು ಎಷ್ಟೋ ಜನ ಪಂಡ್ಪುಂಡು ಅಕ್ಕಲು ತುಳು ಕನ್ನಡ ಮಾತ ಮಿಕ್ಸ್ ಮಂತದ ಪಾತಿರು ರಾದು ಪೊಡುಂದು ಅಕ್ಕಲ್ನ ಭಾಷೆ ಕೊರ್ರನ ಭಾಷೆ ಅಂದು ಕೊರಗರ ಭಾಷೆ ಅವು ಅಕ್ಕಲಿನ ಸ್ವತಂತ್ರವಾದ ಭಾಷೆ ಅವು ತುಳುಲಾತ್ತು ಕನ್ನಡಲಾತ್ತು ಅಕ್ಕಲ ಜನಸಂಖ್ಯೆ 18,000 ದಕ್ಷಿಣ ಕನ್ನಡ ಉಡುಪಿ ಬೊಕ್ಕ ಕಾಸರಗೋಡು ಆಂಡ ಇನಿ ಆ ಭಾಷೆಯನ್ನು ಪಾತಿರ್ನಕಲು ಖಾಲಿ 1,500 ಜನ ಮಾತ್ರ ಒಪ್ಪನಿ ಒಂಜಿ 10 ವರ್ಷಕ್ಕೆ ತುಂಬು ಒಂಜಿ 2-3 ಜನ ಪಾತಿರಂತೇರಿಗೆ ತುಲಿ ನಮ್ಮ ಕಣ್ಣೆದುರುಪ್ಪನ ಅಪಾಯ ಒಂಜಿ ಭಾಷೆ ಇಂಚ ಕಡಿಮೆ ಜನ ಪಾತಿರಂದು ಬರೋದಿಲ್ಲಿருந்து ಐಕೆ ರಾಜಾಶ್ರಯ ಇತ್ತದ ಕಾಲಡ್ ಪ್ರಭುತ್ವ ಅತ್ತಂಡ ಸರ್ಕಾರದ ಆಶ್ರಯ ತಿಕ್ಕಿಜಿಂದ ಅಂಡ ನಮ್ಮ ಐಕ್ಯಬೋಡದು ನಮ್ಮನ್ನ ರಾಜ್ಯ ಹೆಡ್ಲೈನ್ ಅಧಿಕೃತ ಭಾಷೆ ಮನ್ಪೊಡು ಕೇನುನಿ ಐಕ್ಯಬೋಡದು ನಮ್ಮ ಶಿಕ್ಷಣ ವ್ಯವಸ್ಥೆಡ್ ನಮ್ಮ ಭಾಷೆ ಉಪ್ಪೊಡು ಪನ್ಪುನಿ ಶಿಕ್ಷಣ ವ್ಯವಸ್ಥೆಡ್ ರಾಜಾಶ್ರಯಡ್ ಪಂಡ ಸರ್ಕಾರದ ಆಶ್ರಯ ಇತ್ತಂಡ ಆ ಭಾಷೆ ನನಾತ ಕಾಲ ಉರಿದು ಅತ್ತಂಡ ದುಂಬು ಪೋಪುಂಡು ಏನಿದಾದ್ರೆ ನಮ್ಮ ಮಾತೆರ್ಲ ಐಕಾದ ಪ್ರಯತ್ನ ಮಂತೊಂದು ಉಪ್ಪುಗ ನಮ್ಮ MLA ನಕ್ಲು ಮಾತ ಇನಿ ವಿಧಾನಮಂಡಲಡ್ ತುಳುಟು ಪಾತಿರುವೆರು ಅಕಾಡೆಮಿದಕ್ಲ ಎಂಕೆಲ್ಲ ಪೋದಕ್ಲೆ ಮಾತ ಅಭಿನಂದನೆ ಮಂತದ ಎಂಕೆಲ್ಲನೇ ಊರ್ದ ಸ್ಪೀಕರ್ ಮಾನ್ಯ UT ಖಾದರ್ ಈ ಸರ್ಕಾರ ಬತ್ತಿ ಬೊಕ್ಕ ನಿರಂತರವಾದ ತುಳುಟು ಪಾತಿರ್ನ ನಮ್ಮ ಊರದ MLA ನಕ್ಲಿಗೆ ಅವಕಾಶ ಮಂತಂದು ಕೊರೊಂದುಲ್ಲೇರು ಐಕಾದ್ರೆ ಎಂಕಲು ಅರೆಗೆ ಪೋದೊಂಜಿ ಸನ್ಮಾನ ಮಾನಾದಿಗೆ ಮತ ಮಂತದ ಅಧಿಕೃತ ಭಾಷೆ ದುಂಬ ಗಾಯರುಂಡು ಈತ ಪೊರ್ತು ಅವಕಾಶ ಮಂತ ಕೊರಿಯರತ್ತ ಅಂದ ಮಾನ್ಯ ಅಶೋಕ ರೈಕಲು ತುಳುಟು ಪಾತಿರಂದುಲ್ಲೇರು ಅಂಚನೆ ನಮ್ಮ ವೇದವ್ಯಾಸ ಕಾಮತ್ತೇರು ಅಂಚನೆ ಮಾತಾ MLA ನಕ್ಲೈನ್ ಪಾತಿರಂದುಲ್ಲೇರು ಉರಿಯೇ ತುಳು ಮಣ್ಣದ ಸ್ಪೀಕರ್ ಅಲ್ಪ ಇತ್ತನೇಟ ಮುಂಜೆ ಅವಕಾಶ ಎಲ್ಲ ಆಂಡು ನಮಕ್ ಏನಿದಾದ್ರೆ ಐನು ಒರಿಪಾವನ ಬುಳೆಪಾವನ ದುಂಬು ಕೊನಪನ ಆ ಜಬದಾರಿ ಅವು ನಮ್ಮ ಮಾತಿರ್ನ ಕೈಟ್ಲ ಉಂಡು ಬಂದುಲೆ ಯಾನು ಆಟಿದ ಗೇಣಾಗ ಬಣ್ಣಾಗ ಈ ಒಂಜಿ ಲೇಸನ್ ಬಾರಿ ಪೊರ್ಲು ಮನ್ಪೆರೆ ಅರಿಸೇರುಳ್ಳೇರು ಅರ್ನ ಕೂಟದಕ್ಲೆ ಮಾತ ಬಾರಿ ಪೊರ್ಲೋಡೈನ್ ಅವಕಾಶ ಮಂತು ಕೊರಿಯರು ಇನಿ ಒಂಜಿ ಚಿತ್ರ ಅಂಜಿನ ಸ್ಪರ್ಧೆ ತುಲೆ ಆ ಚಿತ್ರ ಸ್ಪರ್ಧೆಗೆ ಆಟಿದನೇ ವಿಚಾರ ಕೊರ್ದು ವಿಷಯ ಕೊರ್ದು ಬತ್ತನೆಡ್ದಾದರ ಜೋಕುಲು ನಿಖಿಲ್ಡ ಕೇಂದುಪ್ಪುವೇರು ಅಮ್ಮ ಪಪ್ಪ ಆಟಿ ಪಂಡ ದಾದ ನಿಖಿಲ ಕಾಲಡ ದಾದ ಇತ್ತಂದು ಐನಡ್ದಾದ್ರ ಎಲ್ಲಿ ಜೋಕುಲೆಗೆ ವಿಷಯ ಕೊಡ್ತೇರು ನಿಖಿಲೆಗೆ ನಿಖಿಲ್ನ ಕಣ್ಣೆದುರುಗು ಈ ವರ್ಷದ ಈ ಮರಿಯಲದ ಪೊರ್ತುಗು ತೋಜಿನ ಇಂಚಿನ ಮೀನ ಅತಂಡ ತೇವ ಅತಂಡ ಲಾಂಬುವ ಅತಂಡ ಬೇತೆ ಒಣ್ಲ ದೈ ತೋಜುಂಡ ಐತೊಂಜಿ ಚಿತ್ರ ಮನ್ಪುಲೆಂದು ಅಂಡ ಗೇನ ಪುಟ್ಟವನ ಈ ವಿಚಾರಲು ನಮ್ಮ ಡಾವಡು ಎಂತು ಬಕ್ಕ ಇತ್ತ 1 ಗಂಟೆ ಒಂದು ಬತ್ತನ್ನು ಪೊರ್ಲದ ವನಸದ ವ್ಯವಸ್ಥೆ ಮಂತದೇನು ಐಕ್ಯದಲ್ಲ ಪೊಡಿ ಹೊಡಿಚಿ ತುಲೆ ಅಕ್ಕ ಪಲ್ಲೆಕ್ಕನೆ ಒಂದು
ಬೊಡೈನಾತ್ ನೀರು ತನು ತಂಪು ಉಪ್ಪನ ಪೊರ್ತುಡು ನಮ್ಮ ನಾಗರ ಪಂಚಮಿ ಅವು ಎಂಚ ಬತ್ತನ ಅವು ನಮ್ಮ ಜಿಜ್ಞಾಸೆ ನಮ್ಮ ದಿವನೊಡೈನ ನಮ್ಮ ನಡೊಟ್ಟು ಆಟಿ ಕಲೆಂಜನ ಬಗ್ಗೆ ಎಲ್ಲ ಇಂಕ್ ಯಾಪಲ ಜಿಜ್ಞಾಸೆ ಒಂದು ಉಪ್ಪುಂಡು ದುಂಬುದ ಕಾಲಡು ಕಷ್ಟ ಬಂಗ ಪೂರ ಅಂದು ಇತ್ಯದ ಕಾಲಡು ನಮಕ್ ಸ್ವಲ್ಪ ಸೀಕ್ ಸಂಕಟ ಬತ್ತಂಡ ಕೈತಳ್ಡೆ ಆಸ್ಪತ್ರೆ ಉಂಡು ಕ್ಲಿನಿಕ್ ಉಂಡು ಡಾಕ್ಟರ್ ಉಳ್ಳೇರು ಮಾತೆಲ್ಲ ಉಳ್ಳೇರು ನನ್ನೆಲ್ಲ ಆ ತಳ ಸಮುದಾಯದ ಒಂಜಿ ಬಾಲೆ ಬತ್ತದೆ ನಮ್ಮ ಇಲ್ಲದ ಮಾರಿನ ಕೊನೋಡ ನನ್ನ ಪ್ರಶ್ನೆ ಉಂಟು ನಿಕ್ಲ ಚಿಂತನೆ ಮನ್ಪೋಲಿ ಆಟಿ ಕಳಂಜೆ ಉಂತುದಂಡೆ ಮಾದಿರ ನಲ್ಲಿಕೆ ಉಂತುದನ್ನು ಮನ್ಪಣೀರು ಆಟಿದ ಅವೇ ಒಂದು ನಮ್ಮ ಐತೆ ವೇದಿಕೆಡು ಪ್ರದರ್ಶನ ಮನ್ಪುಣ ಬೇತೆ ಒಂಜಿ ಕಲಾ ಸ್ವರೂಪದ ಸಾಂಸ್ಕೃತಿಕ ಪ್ರದರ್ಶನ ಆದ ಮನ್ಪುಗ ನಮ್ಮ ಆಲೋಚನೆ ಮನ್ಪುಡ ಆಯ್ನ ನಮ್ಮ ಊರುಡು ಬಹುಶಃ ನಲಿಕೆ ದಾಖಲಿ ಅದೇ ನಲಿಕೆ ಸಮುದಾಯದ ಆ ಒಂಜಿ ಅಪ್ಪೆಲ್ಲ ಬಾಲೆ ಎಲ್ಲ ಬತ್ತದು ನಲಿತದು ಮಾರಿನ ಕೊನೋಡ ಒಂದು ಆಲೋಚನೆ ಮನ್ಪುಡು ಪಾಪ ಆ ಬಾಲ್ಯ ಎಲ್ಲೇ ಶಾಲೆಡು ಪೋದು ಉಂತುನಾಗ ಆಯನ ಮನಸ್ಥಿತಿ ಎಂಚ ಉಪ್ಪೊಂದು ಬೇತೆ ಜೋಕುಲ ನಡುಟ್ಟು ನಮ್ಮ ಚಿಂತನೆ ಮನ್ಪುಡ ಆಯನ ವಿಷಯ ಇಂಥ ಬಗ್ಗೆ ಬೇತೆದಲ್ಲ ಚರ್ತೆ ತಕರಾರತ್ತು ನಮ್ಮ ಏತೋ ವಿಚಾರಲು ನಮ್ಮ ಸುಧಾರಣೆ ಆತ ಆಟಿದ ಭಂಗನೇ ಪೋದು ನಮ್ಮ ಸಂಭ್ರಮ ಆತಂಡು ಸುಬ್ರಹ್ಮಣ್ಯಡು ಮಡೆ ಸ್ನಾನ ಅಂದಿತ್ತಂಡು ವನಸಮಂತನೇಟ್ ಆ ಬಾರ್ಯದ ಇರೆಟ್ಟು ಉರುಳು ಸೇವೆ ಮನ್ಪುನ ಇನ್ನಿಕನಗ ಬದಲಾವಣೆ ಅಂಡು ಸುಮಾರು ತಕರಾರು ಇತ್ತಂಡು ಇನಿ ಅಲ್ಪ ಖಾಲಿ ನೈವೇದ್ಯ ಅದಿದ್ದು ಐತ ಮಿತ್ತು ಉರುಳು ಸೇವೆ ಮನ್ಪುನ ಒಂಜಿ ಪರಿವರ್ತನೆ ಕಾಲ ಸಂದರ್ಭಡ್ ಮಾತ ನಡತೊಂದು ಬೈದನ ಮತ್ತು ನಮ್ಮ ಚಿಂತನೆ ಮನ್ಪೊಡಾಯನ ಜಿಜ್ಞಾಸೆ ವಿಚಾರ ಮನ್ಪೊಡಾಯನ ನಮ್ಮ ದಿಂಜ ತಿಳುವಳಿಕೆ ಉಪ್ಪುನಕ್ಲಿಂದ ಪನ್ಪ ನಮ್ಮ ವಿಚಾರ ಮನ್ಪುನಕ್ಲಿಂದ ಪನ್ಪ ನಮ್ಮ ವಿಮರ್ಶೆ ಮನ್ಪುನಕ್ಲಿಂದ ಪನ್ಪ ಇಂಚಿತನ ವಿಚಾರ ಎಲ್ಲ ಕಾಲಕ್ಕೆ ನಮ್ಮ ಚರ್ಚೆಗೆ ದೀವ ನೋಡು ಬೊಕ್ಕ ಒಂದು ಆಟಿದ ಪೊರ್ತುಡು ಬೂತೋಲು ಗಟ್ಟಗೆ ಪೋಯ ಇಂಚ ದಾನೆಂದು ಎಂಕ್ ತೋಜುಂಡು ಬಹುಶಃ ಜೋಕ್ಲೆಕ್ ಏಂದುಪ್ಪೇರು ಅಪ್ಪೆ ಮಾಡ ಪೂರ ಯಾಪಲ ನಮ್ಮ ಒಂದು ಭೂತ ನೇಮ ಕೋಲ ಮಾತ ಇತ್ತಂದು ದಾನೆ ಇತ್ತೆ ಇಜ್ಜಿಂದು ಅವೇ ಮನುಷ್ಯರಿಗೆಲ್ಲ ಭಂಗ ಇತ್ತಂದು ಅಪ್ಪಗ ಬಹುಶಃ ಪಂಡೆರ ಅಂದು ಪೂರ ಗಟ್ಟಗೆ ಪೋಯ ಅಂದು ಒಂಜಿ ಕಾರಣ ಬೋಡತ್ತ ಉಪೇಮ ಬೋಡತ್ತ ದರೋಯೇರು ಪಂಡೆರ ಪಗಂಡ ದೈವಸ್ಥಾನ ಡೆಂಚನ ಕಲ್ಲು ಮಾತ್ರೆ ಒಪ್ಪುನ್ಯಾ ಕಡಸಲೆ ಮಾತ್ರೆ ಒಪ್ಪುನ್ಯಾ ಒಂದು ಜಿಜ್ಞಾಸೆ ಮನ್ಪಡಾಯ್ನ ಎನ್ನ ಇಲ್ಲಡು ಎನ್ನ ಅಜ್ಜಿ ಇಲ್ಲಡು ಗುಳಿಗನ ಕೋಲ ಉಂಡೆಲ್ಲಂಜಿ ನೂ ದೋಷುಡು ನಡತೋ ಒಂದು ಬರೋದುಂಡು ಆಟಿಡೇ ಮನಪುಣ ಆಟಿದ ಗುಳಿಗನ ಕೋಲ ಅಂದು ಅವು ಸುಮಾರು ಕಡೆ ನಡಪುಂಡು ವಿಟ್ಲದಲ್ಪ ಒಂಜಿ ದೈವಸ್ಥಾನ ರಮೇಶ್ ದೈವಸ್ಥಾನದ ಪುದರಿಂಚ ಒಲ್ಪ ಊರೊಲ್ಪ ಪೇರುವಾಯಿಡ್ ಒಂಜಿ ದೈವಸ್ಥಾನಡ್ ಇಡೀ ಪಗೆಲು ಎಲ್ಲಂಜಿ ದೈವಲೇನ ನೇಮಾಯರುಂಡು ಓ ಮತ್ತು ದೈವ ಜೂಮಾದಿ ಬೊಕ್ಕ ಪಂಜುರ್ಲಿ ಜೋಮಾದಿ ಇಲ್ಲ ಪಂಜುರ್ಲಿಲ್ಲ ಜೋಮಾದಿ ಬೊಕ್ಕ ಪಂಜುರ್ಲಿ ಅಲ್ಪ ಒಂದು ಕೈಲು ಕಡ್ತದು ಇಡೀ ದಿನದ ನೇಮ ಆಯರುಂಡು ಇಂಕ್ಲೈನ್ ತುಳು ಅಕಾಡೆಮಿದ ಪರವಾದ ಇನ್ನೊಂಜಿ ಇಲ್ಲಿ ಒಂಜಿ ಆಯ್ತಾ ಒಂಜಿ ಡಾಕ್ಯುಮೆಂಟರಿ ಎಲ್ಲ ಮನ್ಪ ಒಂದಿಲ್ಲ ಬೊಕ್ಕ ಇದು ಬೊಕ್ಕ ಚರ್ಚೆ ಮನ್ಪಗ ಅವು ಇಂಚ ದಾನೆ ದಾಯಿ ಎಂದು ಬಂದುಲೆ ಯಾನು ಪಾತೆರ ಒಂತೆ ಉದ್ದ ಕೊನೆಯೇ ಅಕಾಡೆಮಿದ ಒತ್ತಿಡ್ದು ಯಾನು ಈ ಮುಂಡಾಳ ವೇದಿಕೆ ದಲ್ಪಂತೆ ಯಾನು ಎಕಡೆ ಪಂಡೆ ನಮ್ಮ ಗೇನ ಪುಟ್ಟವನ ಬೇಲೇನು ಮನ್ಪೋಡು ಎಂಕಲ ಆ ರೀತಿಯೇ ಚಿಂತನೆ ಮಂತೊಂದುಲ್ಲ ಎಂಕಲ್ನ ಈ ಸರ್ತಿದ ಎಂಕಲ್ನ ತಂಡದಾಕಲ್ಲ ಮುಂಡಾಳ ವೇದಿಕೆ ದಲ್ವ ಯಾನು ಪಂತೆ ನಿಖಿಲ್ನ ಬಗ್ಗೆ ನಿಖಿಲ್ನ ಸಾಂಸ್ಕೃತಿಕ ಜಗತ್ತು ನಿಖಿಲ್ನ ಸಾಂಸ್ಕೃತಿಕ ಆಯಾಮ ನಿಖಿಲ್ನ ಕಟ್ಟುಕಟ್ಟಲೆ ನಿಖಿಲ್ನ ನಂಬಿಕೆ ಅತ್ತಂಡ ಬೊಬ್ಬು ದಾದಾಂಡ್ಲ ಪುಸ್ತಕ ಬೈದನ ಅಂದು ದಾದಾಂಡ್ಲ ಡಾಕ್ಯುಮೆಂಟರಿ ಆತನ ಅಂದು ನಿಖಿಲ್ನ ಮದುಮೆದ ಕ್ರಮ ಅತಲೆ ಮೇಡಮ್ ಪನೊಂದುಲ್ಲೇರು ಖಾಲಿ ವನಸುತೇನ ಸೇಮಂತದ ನಮ್ಮ ಈತ ವರ್ಷದೆತ್ತಾನ ಅಂತೋಜು ನೆಂಕ್ ಅಕಾಡೆಮಿ ಈ ವಿಚಾರನಲ್ಲ ದಾಖಲೀಕರಣ ಮನ್ಪುಗ ಒಂಜಿ ಪುಸ್ತಕ ಕೊನಲೆ ಇನಿ ಅತ್ತಂಡ ಎಲ್ಲೆದ ಕಾಲಡಾಣ್ಲ ಪಿದೈ ಊರು ದಾಖಲೆಗ್ ಅತ್ತಂಡ ನಮ್ಮನೆ ಜೋಕ್ಲೆಗ್ ಉಂಡಾಳ ಸಮುದಾಯದ ಆಚಾರ ವಿಚಾರ ದಾದ ಇತ್ತಂಡೆಗೆ ಅಂದು ಒಂಜಿ ತಿರಿಯೋನೆರೆ ಒಂಜಿ ಸಾಕ್ಷಿ ಹಾಕೊಂಡು ಒಂಜಿ ದಿನ ಪೂರ ಇಡೀ ಬಲೆ ಇಡೀ ದಿನ ಕುಲದ ಪಾತೆರ್ಗ ಒಂಜಿ ಕಾರ್ಯಕ್ರಮ ಮನ್ಪುಗ ಅಂತ ಬಂತೆ ನಮ್ಮ ಇಂಚಿತ್ತನೇನು ಕಟ್ಟದು
ನನ್ನ ದುಂಬು ದಕ್ಕಲೆಗೆ ಅಧ್ಯಯನ ಇನಿಕಾನಗ ತುಳುತ ಬಗ್ಗೆ ಅಧ್ಯಯನ ಮನ್ಪರು ಒಲ್ಪ ಪಡೆದು ಬರೋದಿಲ್ಲೇರು ಎಲ್ಲೆವರಿ ಏನು ಕನ್ನಡಗ ಅತ್ತಂಡ ಇಂಗ್ಲೀಷ್ಗ ಇನ್ನು ಅನುವಾದ ಮಂತ ಎಂದಂಡ ಎಲ್ಲ ಡೆಲ್ಲಿಡ್ ಕೊಲ್ಲೋದು ತೂಪನಾಯಲ್ಲ ಅತ್ತಂಡ ಜಗತ್ತದ ಬೇತೆ ಓವಾಳ ದೇಶದ ಕೊಲ್ಲೋದು ತೂಪನಾಯಗಲ್ಲ ಓದುನಾಯಗಲ್ಲ ಮುಂಡಾಳ ಸಮುದಾಯದ ಬಗ್ಗೆ ಅಕ್ಕಲ್ನ ಹಿನ್ನೆಲೆ ಚರಿತ್ರೆ ಪರಂಪರೆ ಆಚರಣೆ ವಿಚಾರ ತಿಳಿದು ಬರ್ಕೊಂಡು ಇಂಕಲ ಅಕಾಡೆಮಿ ಇಂಕಲ ಬೆರಿಸಾಯ ಮನ್ಪು ಐತ ಬಗ್ಗೆ ಅಧ್ಯಯನ ಮನ್ಪುಗ ಅಂತ ಬೇತೆ ಸಮುದಾಯದ ಕ್ಲನಿಕಲ್ ಉಪ್ಪಾರು ನಮ್ಮ ಊರುಡೆ ಪತ್ತೈವ ಬೇತೆ ಬೇತೆ ಸಮುದಾಯಲುಂಡು ಪ್ರತಿ ಒರಿಯಡಲ ಒಂಜೊಂಜಿ ಕುಲಕಸುಬು ಉಂಡು ಒಂಜೊಂಜಿ ಸಾಂಸ್ಕೃತಿಕ ಆಯಾಮ ಉಂಡು ದುಡಿ ಉಂಟು ದೋಳು ಉಂಡು ಒಂಜೊಂಜಿ ರೂಪಕಲು ಉಂಡು ನೃತ್ಯ ರೂಪಕಲುಂಡು ಒಂಜೊಂಜಿ ಕಟ್ಟುಕಟ್ಟಲೆಲ್ಲುಂಡು నేను మాత ನಮ್ಮ ಇನಿ ಬರೆದು ದೀಜನ್ನ ಅಂಡ ದುಂಬು ದಾಖಲೆಗೆ ಇಂಚಿನಂತ ಪನ್ಪುನಿ ಇಂಚಿನಂತ ತೆರಿಪಾವನಿ ಅಂಚಾದು ಅಕಾಡೆಮಿ ಈ ರೀತಿದ ಅಧ್ಯಯನನ ಮನ್ಪೆರಂಡು ನಿಖಿಲು ಇನಿ ಬೇತೆ ಬೇತೆ ಸಮುದಾಯ ಅತ್ತಂಡ ಊರು ದಕ್ಕಲು ಈ ಥರದಂಡ ನಿಖಿಲು ಅಕಾಡೆಮಿನ ಸಂಪರ್ಕ ಮನ್ಪುಲೆ ಎಂಕಲು ಐಕ್ ನಿಖಿಲೆ ಪೂರ ರೀತಿಲ ಬೆರಿತಾಂಗ ಅದು ಉಂತುದು ಆ ರೀತಿದ ದಾಖಲೀಕರಣನ ನಮ್ಮ ಮನ್ಪುನ ಬೇಲೆ ಮನ್ಪುಗ ಅಂದು ಪನೊಂದು ಪಂಡ ನಮ್ಮ ಊರದ ಸಾಂಸ್ಕೃತಿಕ ಆಯಾಮ ಭಾಷೆ ಸಾಹಿತ್ಯ ಚರಿತ್ರೆಯನ್ನು ಪಿರ ಕಟ್ಟದು ಕೊರ್ಪುನಂಚಿತ್ತನ ಏನು ಇತ್ಯದ ಭಾಷೆ ಮನ್ಪುನ ಡಾಕ್ಯುಮೆಂಟೇಷನ್ ಮನ್ಪುನಂಚಿತ್ತನ ಬೇಲೆಲ್ಲ ಮನ್ಪುಗ ಅವು ಮಾತ ಅಕಾಡೆಮಿ ಮನ್ಪುಡಾಯನ ಬೇಲೆಲು ಸೊಲ್ಮೇಲು ಚಾವಡಿದ ಮಿತ್ತದ ಚಾವಡಿದ ಗುರಿಕಾರರೈನ ಮಿತ್ರರೈನ ಈ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರು ಶ್ರೀ ತರನಾಥ ಗಟ್ಟಿ ಕಾಪಿಕಾಡ್ ಅವರೇ ಅಂಚನೆ ಎಂಕಲಿಗೆ ಆಟಿದ ಬಗ್ಗೆ ಸವಿಸ್ತಾರವಾದ ಇನಿ ಪಾತ್ರರೂಪನಂತಹ ಎಂಕಲ್ನ ಈ ಊರದ ಈ ನಾಡದ ಹಿರಿಯ ಸಂಶೋಧಕರ ಬಕ್ಕ ವಿದ್ವಾಂಸರಾಯಿನ ಮೇಡಮ್ ಇಂದಿರಾ ಹೆಗಡೆ ಮೇರೆ ಅಂಚನೆ ಚಾವಡಿಡುಪನ ಮಾತ ಪಿನ್ನರ್ ನಕಲೆ ತೀರ್ಥದ ಚಾವಡಿಡುಪಿನ ಮಾತ ಅನ್ನಮೆಗೆ ನಕಲೆ ಯಾನೆ ಜೀವನದ ಫಸ್ಟ್ ಟೈಮ್ ತುಳುಟು ಸ್ಪೀಚ್ ಮಂತೊಂದಿಲ್ಲ ಅಂಚೆ ಅದು ಹೆಚ್ಚು ಕಡಿಮೆ ಮಾಡ ಒಂಚೂರು ಕ್ಷಮೆ ಕೊರಲಿ ದಯಮಂತದ್ದು ಯಾನೆ ಪ್ರಾರಂಭಡು ಈ ಇನ್ನಿತ ಈ ಇಂಚಿನ ಒಂಜಿ ಐತಿಹಾಸಿಕమైన ಒಂಜಿ ಕಾರ್ಯಕ್ರಮ ಮಂತಿನಕ್ಕೋಸ್ಕರ ಎಂಕಲ್ನ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ಅಖಿಲ ಭಾರತ ಮುಂಡಾಲ ಯುವ ವೇದಿಕೆ ಕೂಡ್ಲ ಬೊಕ್ಕ ಅಂಚನೆ ಮಹಿಳಾ ಘಟಕ ಮಾತ್ರೆಗಳ ಯಾನು ಅಬೆ ಸೊಲ್ಮೆ ಪರೊಂದಿಲ್ಲ ದಯಗೆ ಪಂಡ ಎಂಚಿನ ಯಾನು ಈತ ಮುಟ್ಟ ಐತೆ ಬಾತರದಿತ್ತ ಈ ಆಟಿ ಪಂಡ ಎಂಚಿನ ಪಂಡ ಒನಸು ಮನ್ಪುರಕ್ಕೆ ಅಂತಂದಿತ್ತು ಅಂಚ ದುಂಬೊಂದು ನಾಲೇನು ಫಂಕ್ಷನ್ ಪೋತೆ ಮಧ್ಯಾಹ್ನ ಆಟಿದ ಒನಸುಂಟು ಬಲಿಯಲ್ಲಿ ಎತ್ತೊಂದಿತ್ತೇರಿ ಬೊಕ್ಕ ಇಂಚಿನ ಕಾರ್ಯಕ್ರಮ ಯಾನ್ಲ ಎಂಚಿನಾಗ ಎಂತಿತ್ತೆ ಆಟಿ ಪಂಡ ಒನಸ ಅದು ಮೂಲ ಬತ್ತ ತೂನಾಗ ಮಾತ ಮುಲ್ತ ಛಾಯಾಚಿತ್ರ ಸ್ಪರ್ಧೆ ಮೂಲ ದೀತನ ಎಂಕಲ ಸಲಕರಣೆಗಳು ಬೊಕ್ಕ ಮುಲ್ತ ಸಿದ್ಧತೆಗಳನ್ನು ತೂನಾಗ ಭಾರಿ ಒಂಜಿ ಎಂಚಿನ ಒಂಜಿ ಪಂಡ ನಮ್ಮ ಮರತೋಂದು ಪೋಂದಿತ್ತನ ಒಂಜಿ ಸಂಸ್ಕೃತಿನ
ಕುಡಲ ಒಂಜಿ ನಮ್ಮ ಪುನರ್ಜೀವನಗ್ ಎಂಚ ಇತ್ತ ಏತೇ ಪಂಡ್ಲೆ ಆಧುನಿಕ ನಮ್ಮ ಪನೊಂದು ಪೆಂಕುಲು ಇತ್ತದ ಜೋಕುಲು ಮಾತ ಸಾಧಾರಣ ಪಾತ್ರಂಚಿನ ಪಂಡ ಪಂಡ ಜೋಕುಲು ಮೊಬೈಲ್ಗೆ ಅಡಿಕ್ಟ್ ಆದ ಪೋತಿರು ಮೊಬೈಲ್ ಅಡಿಕ್ಟ್ ಆದ ಪೋತಿರು ಎಂಕಲ ಅಕ್ಕಲಗಿ ಎಂಕಲ ಸಂಸ್ಕೃತಿನ ಪರಿಚಯ ಮಂತ್ ಕೊರಡು ಎಂಕಲು ಅಕ್ಕಲು ಮೊಬೈಲ್ ತೂಪರು ಎಂಕಲ್ ಮನೆ ಪಂದ ಕುಲ್ಲ ಎಂಕಲ್ನ ಊರದ ಸಂಸ್ಕೃತಿ ಎಂಕಲ್ನ ಹಿರಿಯರ್ನ ಅಕ್ಕಲ್ನ ಅಲ್ಲಿಗಲೆತ್ತ ಬೋಪಿನಿ ಅಲ್ತ ಬೊಕ್ಕ ಊರುಡು ಗೊಬ್ಬವನು ಸುದ್ದಟ್ಟು ನೀಂದು ನಿಂಚಿನ ಮತ್ತು ಸಂಸ್ಕೃತಿನ ಎಂಕಲು ಜೋಕ್ಲಿಗೆ ಅಕ್ಕಲಿಗೆ ಪರಿಚಯ ಮಂದ್ ಕೊರ್ಪಿನ ಎಂಕಲ್ನ ಒಂಜಿ ಅವು ಕರ್ತವ್ಯ ಅದು ಉಪ್ಪುಂಡು ಅಂಚಾದೋಸ್ಕರ ಇನಿ ಈ ಇನಿ ಕರ್ನ 40 ವರ್ಷ ತೋಂದುಲಿ ಈ ಕಾಂಡೆ ಆಟಿದ ಪೇರು ಇನ್ನೇ ಒಂಜಿ ಕಡತು ಬಾರಿ ಕ್ಯೂ ಉಂತುದೇರು ಕಾಂಡೆ ಆಟಿದ ಪೇರು ಒಂದು ಆತು ಒಂಜಿ ನಮ್ಮ ಸಂಸ್ಕೃತಿ ಇತ್ತಲ್ಲ ಏತೆ ಆಧುನಿಕದಾದಲ ನಗರ ಏತೆ ಬೆಳವಣಿಗೆ ಅಂಡಲ ನಗರ ಅಂಡಲ ನಮ್ಮದ ಸಂಸ್ಕೃತಿ ಎಂಕಲೇಟ್ ಉಂಡು ನಮ್ಮ ಆಯ್ತು ಒರಿಪಾದ ಪನ್ಪನೈಕಿ ಒಂದೊಂಜಿ ಮಹತ್ತರ ಒಂಜಿ ಸಾಕ್ಷಿ ಅದುಂಡು ಅದಕ್ಕೋಸ್ಕರ ಇನ್ನಿತ್ತ ಇಂಚಿನ ಒಂಜಿ ಬಾರಿ ಒಂಜಿ ಇಡಂತಿನ ಒಂಜಿ ಕಾರ್ಯಕ್ರಮ ಅಂತನೈಕಿ ಕುಡರೆಯಾನು ಮಕ್ಕಳಿಗೆ ಸಂಘಟಕರಿಗೆ ಅಭಿನಂದನೆ ಬಂದು ಎಂಕಲ ಮೇಡಮ್ ಇನ್ನು ಇಂದಿರಾ ಹೆಗಡೆ ಮೇಡಮ್ ಈ ಆಟದ ಬಗ್ಗೆ ಸವಿಸ್ತಾರವಾದ ಪಾತ್ರ ಉಳ್ಳೇರು ಅಂಚೆ ಅದು ಯಾನು ಜಾಸ್ತಿದೆಲ್ಲ ಪಾತ್ರ ಪೋಪುಜಿ ಎಂಕುಲ ಸಂಸ್ಕೃತಿ ಹೆಂಚಿನ ಉಂಡು ಎಂಕಲ ಹಿರಿಯರು ಕಾಪಾಡೋದು ಮತ್ತು ಹೆಂಚು ಸಂಸ್ಕೃತಿ ಹೆಂಚಿನ ಉಂಡು ಅವನ ಎಂಕಲ ಎಂಕುಲವನ ಕಂಟಿನ್ಯೂ ಮಂತದ್ದು ಮುಂದೆ ನೆಕ್ಸ್ಟ್ ಜನ್ರೇಷನ್ಗೆಲ್ಲ ಅವನ ಒಂಜಿ ತಲ್ಪಾವನಂಚಿನ ಒಂಜಿ ಜವಾಬ್ದಾರಿ ಎಂಕುಲ ಮಿತ್ತುಂಡು ಆ ಕಾರ್ಯ ನಮ್ಮ ಮಾತ ಮನಪಡು ಬಂದು ಇನ್ನಿತ ಕಾರ್ಯಕ್ರಮಕ್ಕೆ ಏನನ್ನು ಆಹ್ವಾನಿಸಿದೆ ಇನ್ನು ಮಲ್ಲ ಭಿನ್ನರಾದ ಕಾರ್ಯಕ್ರಮ ಇಸಿದ್ದು ಯಾನು ಮಲ್ಲ ಭಿನ್ನರಾದ ಬರ್ತೀನಿ ಮೇರು ತೂನಗ ಉದ್ಘಾಟಕ ಕ್ರಮ ಅಂತ ಐಕ್ರಿ ಧನ್ಯವಾದ ಸ್ವಲ್ಪ ಅದು ಏನೆರಡು ಪಾತ್ರ ಮುಗಿಪಾವೆ ಧನ್ಯವಾದ.